ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕ ಬಾಂಧವರಿಗೆ ನಮಸ್ಕಾರ. ಪ್ರತಿಭೆಯ ಪ್ರತಿಹೆಜ್ಜೆ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಕುಮಾರ್ ವಿಟ್ಲ. ಪ್ರತಿಭೆ ಅನ್ನೋದು ಎಲ್ಲರಲ್ಲೂ ಇರುತ್ತೆ, ಆದರೆ ಪ್ರತಿಭೆಯ ಬೆನ್ನಟ್ಟಿ ಸಾಧನೆಯ ಶಿಖರ ಏರುವವರು ಬಹಳಷ್ಟು ಕಡಿಮೆ ಮಂದಿ. ಹಾಗಾಗಿ ಆ ಸಾಧನೆಯ ಶಿಖರ ಏರಲು ಪ್ರಯತ್ನ ಮಾಡುವವರು ಯಾವ ರೀತಿಯಲ್ಲಿ ಪ್ರಯತ್ನ ಮಾಡ್ತಾ ಇದ್ದಾರೆ, ಜೊತೆಗೆ ಆ ಪ್ರಯತ್ನದಲ್ಲಿ ಅವರಿಗೆ ಸಿಗುವಂಥ ಸೋಲು ಸವಾಲಿನ ಕ್ಷಣಗಳು ಯಾವ ರೀತಿ ಇರ್ತದೆ, ಜೊತೆಗೆ ಆ ಸಂಭ್ರಮದ ಗೆಲುವಿನ ಖುಷಿ ಅನ್ನುವಂಥದ್ದು ಯಾವ ರೀತಿ ಇರ್ತದೆ, ಅವರ ಅನುಭವದ ದಿನಗಳು ಪ್ರತಿ ಹೆಜ್ಜೆಗಳು ಯಾವ ರೀತಿ ಸಾಗ್ತಾ ಇದೆ ಅನ್ನುವಂಥ ಕುತೂಹಲದ ಪ್ರಶ್ನೆಗಳಿಗೆ ಪ್ರತಿಭೆಯ ಪ್ರತಿ ಹೆಜ್ಜೆ ಕಾರ್ಯಕ್ರಮ ಉತ್ತರವಾಗಿ ನಿಲ್ತಾ ಇದೆ. ಹಾಗಾಗಿ ಇವತ್ತು ಕೂಡ ಒಬ್ಬ ಅದ್ಭುತ ಪ್ರತಿಭೆಯನ್ನು ನಾನಿವತ್ತು ಕಾರ್ಯಕ್ರಮದಲ್ಲಿ ನಿಮಗೆ ಪರಿಚಯ ಮಾಡಿಸ್ತಾ ಇದ್ದೀನಿ. ಇವರು ತನ್ನ ಬಾಲ್ಯದಿಂದಲೇ ಸಂಗೀತ ಕ್ಷೇತ್ರದಲ್ಲಿ ಹೆಜ್ಜೆ ಇಡಬೇಕನ್ನುವಂಥ ಕುತೂಹಲ ಅಥವಾ ಆ ರೀತಿಯ ಆಸಕ್ತಿಯನ್ನು ಹೊಂದಿದವರು, ಜೊತೆಗೆ ವೇದಿಕೆಗಳನ್ನು ಕಂಡು ಆ ಸಂದರ್ಭದಲ್ಲಿ ಆಸೆ ಪಟ್ಟವರು. ಇದೀಗ ಒಂದಷ್ಟು ವೇದಿಕೆಗಳಲ್ಲಿ ವಿಜೃಂಭಿಸ್ತಾ ಇದ್ದಾರೆ. ಒಂದಷ್ಟು ಆಲ್ಬಮ್ ಸಾಂಗ್ಗಳ ಮೂಲಕ ತಮ್ಮ ಧ್ವನಿಯ ಆ ಚಾಕಚಕ್ಯತೆ ಅಥವಾ ಚತುರತೆ ಏನಿದೆ ಅದನ್ನು ತೋರಿಸಿದವರು. ನಟನೆ, ನಿರೂಪಣೆ, ಗಾಯನ ವಿವಿಧ ಕ್ಷೇತ್ರಗಳಲ್ಲಿ ಸೈ ಎನಿಸಿಕೊಂಡು ಹೆಜ್ಜೆ ಇಡ್ತಾ ಇರುವಂಥ ಯುವ ಪ್ರತಿಭೆ ಕಾರ್ತಿಕ್ ರೈ ಅವರು ನಮ್ಮ ಜೊತೆಗಿದ್ದಾರೆ. ಆತ್ಮೀಯವಾಗಿ ಅವರನ್ನು ಕಾರ್ಯಕ್ರಮಕ್ಕೆ ನಾವು ಸ್ವಾಗತಿಸ್ತಾ ಇದ್ದೇವೆ. ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಕಾರ್ತಿಕ್ ಅವರ. ನಗುಮುಖವನ್ನು ನೋಡುವಾಗಲೇ ನಮಗೆ ಬಹಳಷ್ಟು ಖುಷಿ ಆಗ್ತದೆ. ನಾನು ಮೊದಲೇ ಕೇಳ್ತೇನೆ ನಿಮ್ಮಲ್ಲಿ, ತಾವು ಹಾಡಿರುವಂಥ ಹಾಡುಗಳು, ಹೆಚ್ಚಿನ ಹಾಡುಗಳು ಎಲ್ಲವೂ ಕೂಡ ತುಳು ಹಾಡು ಆದ್ದರಿಂದ ತಮಗೆ ಯಾವ ಭಾಷೆಯಲ್ಲಿ ಮಾತನಾಡಿಸ್ಬೇಕಂತ ನೇರವಾಗಿ ಕೇಳ್ತೀನಿ. ಪರಡುಂದಾಂಡ ತುಳುನಾಡು ಪುಟ್ಟಿಬೇಕ ತುಳು ಪಾತಿರಡು ಪನ್ಪೇರು ಅಂಚದಿಪ್ಪನ ಅಪ್ಪೆ ಭಾಷೆನೆ ಪಗಲ ಮರಪೆರಜ್ಜಿ ತುಳುಟೆ ಪಾತೆರ್ಗ ಅಂದು ಮಸ್ತ್ ಖಂಡಿತ ಈರಿಗೆ ತುಳು ಭಾಷೆಡು ಪಾತೆರ್ನಾಗ ಖುಷಿ ಆಪುಂಡು ಇರ್ನ ಭಾವನೆ ದಾತೊಂಡ ಇನ್ನು ಪನೀರಗೋಸ್ಕರ ಖುಷಿ ಆಪುಂಡನ ಖಂಡಿತ ನಮ್ಮ ತುಳುಟೆ ಪಾತೆರ್ನ ಪ್ರಯತ್ನ ಮಲ್ಪುಗ ಪನಂದಿಲ್ಲ ಸುರುಕಾದು ಎಂಚೋಲ್ಲರ್ ಕಾರ್ತಿಕ್ ಸೂಪರ್. ಓಕೆ, ಸೂಪರ್. ಈ ಇರ್ನ ಈ ಹುರುಪು ಹುಮ್ಮಸ್ಸುಗು ಕಾರಣದಾದ ಪನೋಲಿಯ ಕಾರಣ ಪಂಡ ಹೆಂಗೆ ಆ್ಯಕ್ಚುಲಿ ಮ್ಯೂಸಿಕ್ ದ ನಾಲೆಜ್ ಇಜ್ಜಿ ಫಸ್ಟ್ ಆಫ್ ಆಲ್. ಓಕೆ, ಕಲ್ತೊಂದುಲ್ಲೆ ಮನುಷ್ಯ ಪಂಡಿಬಕ್ಕ ಏತ್ ಪಂಡಲ ಕಲ್ಪರೆ ಮಸ್ತುಂಡಿಗೆ ಅವೇತ್ ಮಿತ್ತು ಪೋಂಡಲ ಆಯ್ನಾತ್ ಕಲ್ಪರೆ ತಿಕ್ಕುಣಿಗೆ ಅಂಚಾದೆ ಪುನಗ ಇತ್ತೆಲ್ಲ ಕಲ್ತೊಂದುಲ್ಲೆ ನಲ್ಲ ಮಸ್ತ್ ಕಲ್ಪರೆ ಉಂಡು ಏತ್ ದುಂಬು ಪೋಂಡಲ ನಲ್ಲಾತ್ ಕಲ್ಪರೆ ಉಂಡು ಅಂಚಾದೆ ಪುನಗ ಫಸ್ಟ್ ಆಫ್ ಆಲ್ ಯಾನ್ ಇತ್ತೆ ಇನಿತ್ತ ಒಂಜಿ ಸುರುಕಾದ ಆರೇನು ಪನೋಡೆ ಆಪುಂಡು. ಆ್ಯಕ್ಚುಲಿ ಯಾನ್ ಒಂಜಿ ವ್ಯಕ್ತಿನ ಪನೋಡೆ ಆಪುಂಡು ದಯಂದು ಕೇಂಡ ಫಸ್ಟ್ಗೆ ಒವೇ ಒಂಜಿ ವೇದಿಕೆಗೆ ಪೋಡುಂದಾಂಡ ನಮ್ಮನ್ನು ಲೆತ್ತೊಂದು ಪೋಂದಿತ್ತೇರೆ ಆರ್ನ ಕಡೆ ಆರ್ನೊಟ್ಟಿಗೆ ಫೋಟೋಸ್ ದೆಪ್ಪೆರೆ ಆರ್ನ ಇವೆಂಟ್ದ ನಮ್ಮ ಇವೆಂಟ್ದ ಫೋಟೋಸ್ ದೆಪ್ಪೆರೆ ಪೋಂದಿತ್ತೆ. ಆರ್ನ ಮಸ್ತ್ ಜನಕ್ಕೆ ಪರಿಚಯ ಉಂಡು ಆಲ್ರೆಡಿ. ವಿಜೆ ದೇವಿ ಪ್ರಸಾದ್ ಪಂದ್. ಸೊ ಆರ್ಲ ಒಂಜಿ ವಿಜೆ ಅಂಚನೆ ಒಂಜಿ ಮಲ್ಲ ಮಟ್ಟದ ನಿರೂಪಕ್ಕೆ ಅಂಚನೆ ಒಂಜಿ ಮುಖಾಮಿಕ ಚೆಂಡೆ ಸೆಟ್ಸ್ ಪನ್ಪಿನ ಚಿತ್ತನ ಒಂಜಿ ಮಲ್ಲ ತಂಡಡ್ ಗುರುತಾಯಿನ ಚಿತ್ತನ ಒಂಜಿ ಮಲ್ಲ ವ್ಯಕ್ತಿ ಪಂಡಲ ತಪ್ಪ ಬಂದು ಓಕೆ ಇನಿಕಾನಾಗ ಆರ್ನೊಟ್ಟಿಗೆ ಒಂಜಿ ಇಂಚಲ್ ಎತ್ತೊಂಪು ಬಂದಿತ್ತೇವೆ ಅಂಚದ ಒಂಜೊಂಜಿ ಸಾಂಗ್ಸ್ ರಡ್ಡಡ್ ಸಾಂಗ್ಸ್ ಸ್ವಲ್ಪ ಇಂಚ ಆರ್ನೊಟ್ಟಿಗೆ ಪಂಡು ಕಾರ್ತಿಕ್ ಐನ ಬಗ್ಗೆ ಪಾತ್ರೆಗೆ ಒಂಜಿ ಕರೆ ಉಂಡು. ಹಲೋ ಹಲೋ ನಮಸ್ತೆ. ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರು ಪುದರ್ ದಾದ ಭಂಡಾರಂ. ಹಲೋ ಪುದರ್ ದಾದ ಇರ್ನ ಒಲ್ತು ಕರೆ ಮಲ್ತು ವಿಜಯಲಕ್ಷ್ಮಿ ಒಲ್ಪಾರ್ದು. ಹಲೋ ದಯಮಂತ ಟಿವಿ ಇರ್ದು ಚೂರು ದೂರ ಅಂತದ ಪಾತೆರ್ನ ಬಾರಿ ಪೊರ್ನುಡು ಕೇಂಡು ಇರ್ನ ಸ್ವರ. ಓಕೆ ಹಾ ಪನ್ಲೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರು. ಹಲೋ ಪಾತೆರ್ಲೆ ನಮಸ್ತೆ ಪಾತೆರ್ಲೆ ಕಾರ್ತಿಕ್ ನಮಸ್ತೆ ವಿಜಯಲಕ್ಷ್ಮಿ ಅಂದೆ ಗೊತ್ತಾಯ್ಜಿ ಬಂದು ಒಲ್ಪಾರ್ದು ಕಾರ್ತಿಕ್ ಅವೇ ಕಾರ್ತಿಕ್ ಪನೋದಲ್ಲೇ ರೇ ಗೊತ್ತಾವೊಂದಿಜ್ಜಿಗೆ ಐತೆ ಕಾರ್ತಿಕ್ ವಿಜಯಲಕ್ಷ್ಮಿ ಭಾಸ್ಕರ್ ನಿಲ್ಲಾಡ್ದು. ಓಕೆ ನಮಸ್ತೆ ಅಮ್ಮ ನಮಸ್ತೆ. ಕಾರ್ತಿಕ್ ಆ ಒಂಜಿ ಸಾಂಗ್ ಪನೋಡಿಕ್ಕಿನ ಕಲ್ಲುತ್ತೆ ಮನೈಕ್ ಖಂಡಿತ ನಮ್ಮ ಐನ ಪನ್ಪವನ ಪ್ರಯತ್ನ ಮನ್ಪುವ ಇರ್ ನಮ್ಮ ನೇರ ಪ್ರಸಾರ ತೂವೊಂದಿಪ್ಲೆ ಅಮ್ಮ. ಖಂಡಿತ ಥ್ಯಾಂಕ್ಸ್ ಮೋಕೆದ ಕಾಲ್ ಮಾಡ್ತೀನಿ. ಅರ್ಲೊಂಜಿ ಓಕೆ ಧನ್ಯವಾದ ಕರೆ ಮಲ್ತೀನಿ. ಮಲ್ಲ ಗಾಯಕಿ ಅರ್ಲೊಂಜಿ. ಓಕೆ ಖಂಡಿತ ಇರ್ನ ಸುರುತ ಪದ್ಯದ ಬಗ್ಗೆ ಈ ಒಂಜಿ ಕ್ಷೇತ್ರ ಪಯಣ ಪ್ರಾರಂಭ ಮನ್ಪಡೋಂಡ ಅದಕ್ಕೊಂಜಿ ಕಾರಣ ಇಪ್ಪು ನನ್ನ ಬಗ್ಗೆ ಪಾತ್ರ ಹೊಂದಿತ್ತಾರೆ. ಸೊ ಆ ಸುರುತ ಪಜ್ಜೆ ಇರಿಗೆ ಅವಕಾಶ ಕೊರ್ನ ಆ ಸಂದರ್ಭಡ್ ಈರ್ ಆ ಸ್ಟೆಪ್ ದಾದ ದೀಪರು ಅಪ್ಪಗೆ ಇರ್ನ ಮನಸ್ಸು ಎಂಚ ಆವೊಂದಿತ್ತು ಆ ಸಂದರ್ಭ ನೆನಪು ಅನ್ಪನಾಗ ಎಂಚ ಆಪುಂಡಿತ್ತು ಇತ್ತೊಂಜಿ ಪನೋಡುಂದಾಂಡ ಆ ಟೈಮ್ ನಮಕ್ ಅವಕಾಶ ಪನ್ಪಿನ ಏರ್ಲ ಕೊರೊಂದಿಜ್ಜಾನ್ ವೇದಿಕೆ ಪನ್ಪಿನ ತಿಕ್ಕು ನಾವು ಬಾರಿ ಭಂಗ
ದಾದಂದು ಕೇಂದ್ರ ನಮಕ್ ಮಸ್ತ್ ಬಂಗ ಆ ಟೈಮ್ ಇತ್ತೆಲ್ಲ ನಮ್ಮದಲ್ಲ ಒಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತಕ್ಕಲೆ ಓಕೆ ಅಂಚಾದ ಪುನಗ ಒಂಜಿ ಆಸೆ ಒಯ್ಟಾಂಡಲ ಒಂಜಿ ಆರ್ಟಿಸ್ಟ್ ಆದ ಪುದರ್ ಮನ್ಪೊಡು ಓವಾಂಡ ಒಂಜಿ ದಾದಾಂಡಲ ಒಂಜಿ ಸಾದಿಡ್ ಮಿತ್ತು ಬರೋಡು ಪನ್ಪನ ಚಿತ್ರ ಒಂಜಿ ಆಸೆ ಅಂಚನೆ ಅವೇ ದೇವಣ್ಣೆ ಕಡೆ ಪಂಡೆ ವಿಜೆ ದೇವನ್ ಆರ್ನೊಟ್ಟಿಗೆ ಆರ್ ಲೆತ್ತೊಂದು ಪೋದು ಆರ್ನ ಒಂಜಿ ತಂಡ ಎತ್ತನೆ ಹ್ಯಾಪಿ ಮ್ಯೂಸಿಕ್ ಮೆಲೋಡೀಸ್ ಬಂದು ಆ ತಂಡಡ್ ಅಕ್ಕಲ ಟೆಂಪಲ್ ಉಂಡು ನಮ್ಮ ಮುಕಾಮಿಕ್ ಅಮ್ಮನ ಸೊ ಅಲ್ಪ ಪೋದು ಅಪ್ಪನೊಂಜಿ ಪ್ರೇರಣೆಡ್ ಅಂಚನೆ ಯಾನು ನಮ್ಮನಂಚಿತ್ತನ ದೈವ ದೇವರ ಅವಾರ್ಡ್ ನಮ್ಮ ಸತ್ಯುಲ ಅವಾರ್ಡ್ ಒಂಜಿ ಮಿತ್ತಕನ ತೇರು ಪನ್ಪನಂಚಿತ್ತನ ಒಂಜಿ ಓಕೆ ಓಕೆ ರೈಟ್ ಯಾನ್ ಈ ಸಂದರ್ಭ ಇರಡ ಸುರುಕ್ ಅದಕ್ಕೆ ಏನು ಈರೆಗ್ ಈ ಸಂಗೀತ ಕ್ಷೇತ್ರ ಆದಿಪ್ಪು ಕಲಾಕ್ಷೇತ್ರ ಆದಿಪ್ಪು ಆಸೆ ಪನ್ಪುನ ಆಸೆನ ಆಸಕ್ತಿಯ ಗೊತ್ತಿಜ್ಜಿ ಒಟ್ಟು ಒಂಜಿ ಹುಮ್ಮಸ್ ಯಾನ ಆ ಕ್ಷೇತ್ರ ಪೋಡು ಅವ ಆಸೆ ಪುಟ್ಟುನು ಆ ಸಂದರ್ಭಗಿರಿ ಅವನು ಕೇನಂಡ ದಾದಂದು ಕೇಂಡ ಒಂಜಿ ಬೇತಕ್ಲೇನ್ ಪೂರ ತೂನಗ ಇಂಚಿಂಚ ಆಲ್ಬಮ್ಸ್ ಪೂರ ತೂನಗ ನಮಕ್ಲಂಜಿ ದಾದಾಂಡಲ ಮಲ್ಪೋಡು ಓಕೆ ಎಂಕಲೊಂಜಿ ಸಿಂಗ್ ಮಲ್ಪೇರ ಆಪುಂಡ ಇಜ್ಜ ಪನ್ಪನ ಅಂಚಿತ್ತಿನ ಒಂಜಿ ಉಂದು ಆಂಡ ದಾದಂದು ಕೇಂಡ ಸುಧೀರ್ ಸೋನು ಕಾಪು ಪನ್ಪನ ಒಂಜಿ ಅಣ್ಣೆತ್ತೇರು ಎನ್ನ ಫಸ್ಟ್ ಸಾಂಗ್ ಎಂಕಿತ್ತೆ ನೀ ಪುದರುಂಡು ಒಂದು ಕಾರಣ ಆದಿತ್ತಂದ ಕರ್ತಿದಿ ಕಲ್ಲುಟ್ಟಿ ಪನ್ಪನ ಹಚ್ಚಿದ ಎಕಡೆ ಯಾರು ಪಂಡೇರು ಸೊ ಕರ್ತಿದಿ ಕಲ್ಲುಟ್ಟಿ ಪನ್ಪನ ಹಚ್ಚಿದ್ರ ಒಂಜಿ ಸಾಂಗ್ದ ಮೂಲಕ ಯಾನೊಂಜಿ ಜನಕ್ಲೆಗ್ ಪರಿಚಯ ಇಂಚ ಅಂದ ಕೇಂಡ ಆ ಒಂದು ಸಾಂಗ್ ದಾದನ ಗೊತ್ತಿಜ್ಜಿ ಎಂಕ್ ಎನ್ನ ಫಸ್ಟ್ ಸಾಂಗ್ ಸೊ ಆರ್ಡ ಒಂಜಿ ಪಾತಿರನ್ನ ಇಂಚ ನಮ್ಮ ಒಂಜಿ ಕುಂಜದ್ ಬೈಲ್ದ ಒಂಜಿ ಕ್ಷೇತ್ರ ಉಂಡು ಬೈಲ ಕಲ್ಲುಟ್ಟಿ ಮಂತ್ರ ದೇವತೆ ಸಾನ್ನಿಧ್ಯ ಅಂತ ಅಂಚಾದಿಪ್ಪುನಾಗ ಆ ಕ್ಷೇತ್ರಡ್ ಮುಖೇಶ್ ಪೂಜಾರ್ಲು ಪಂದ ಧರ್ಮದರ್ಶಿಲು ಆರೊಂಜಿ ಗುರುನ ಸಮಾನ ನಡೀತದೆ ನಮಕೊಂಜಿ ಪೂರ ತತ್ಪುನ ಸಾದಿನ ಒಂಜಿ ಅಂಚತ್ತು ಇಂಚ ಪಂದ ಎಡ್ಡೆ ಸಾದಿನ ನಡಪ ಒಂದು ಆ ಕ್ಷೇತ್ರದ ಒಂಜಿ ಭಕ್ತಿಗೀತೆ ಮಲ್ಪೋಡು ಒಂದು ಪಂಡೀರು ಸುರುಕಾದ ಒಂಜಿ ಕಲ್ಲುಟ್ಟಿನ ಬೈಲದ ಕಲ್ಲುಟ್ಟಿನ ಒಂಜಿ ಸಾಂಗ್ ಮಂತ ಕರ್ತಿದಿ ಕಲ್ಲುಟ್ಟಿನ ಅವು ಜನಕ್ಲೆಗೆ ಇಷ್ಟ ಆದತ್ ದೇವರನ ದೈವದ ಪ್ರೇರಣೆನ ಆತ ಆಶೀರ್ವಾದನ ದಾದ ನಂಗೆ ಗೊತ್ತಿ ಜಿಡೆ ಮುಟ್ಟ ಕಂತು ಕುಲ್ಲಾದದು ಆಚಾರಿ ಪುನಗ ಜನಕ್ಕೂ ಮೋಕೆ ದೀತೇರು ಖುಷಿತ ವಿಚಾರ ಐದು ಆ ಸಾಂಗ್ ಇರ್ದು ಎನ್ನ ಒಂಜಿ ಪರಿಚಯ ಎಂದು ಪನ್ಪನ್ ಕರ್ತಿದಿ ಕಲ್ಲುಟ್ಟಿ ಪನ್ಪನ ಚಿತ್ರ ಸೊ ಒಂಜಿ ಪದ ಇನ್ನಿತ ದಿನ ಇರ್ನ ಒಂಜಿ ಭವಿಷ್ಯ ಉಂಡು ಪನ್ಪನಂಚಿನ ಭರವಸೆನು ಕೊಡ್ತುಂಡಿ ನಡುಟು ಒಂಜಿ ಕರೆ ಉಂಡು ಕರೆ ಹಲೋ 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 ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರು ನಮಸ್ತೆ ನಾನು ವೇದಶ್ರೀ ಕೋಟಿ ಅಂತ ಮ್ಯಾಂಗ್ಳೂರು ಓಕೆ ಪಾತಿರ್ಲೆ ನಮ್ಮೊಟ್ಟಿಗೂ ಕಾರ್ತಿಕ್ ರೈ ಉಳ್ಳೇರು ನಮಸ್ತೆ ಕಾರ್ತಿಕ್ ನಮಸ್ತೆ ಅಕ್ಕ ನಮಸ್ತೆ ಗೊತ್ತಾನಬ್ರು ಗೊತ್ತಾನಕ್ಕ ಗೊತ್ತಾಂಡು ಮಸ್ತ್ ಥ್ಯಾಂಕ್ಸ್ ದಾದ ಪನ್ಪರು ಈ ಟೈಮ್ಗೆ ಕಾತೊಂದಿದ್ದೆ ಇಂಕ ಬನ್ನಾಗ ಮಸ್ತ್ ಖುಷಿ ಆಪುನದೆ ಬನ್ನಾಗ ಒಂಜಿ ಕಾರ್ತಿಕ್ ಬ್ರೋ ಒಂಜಿ ಕಸ್ತೂರು ಮಿತ್ ಬರ್ತದಿತ್ತೆ ಈ ಸ್ಥಾನೋಡು ತೋಡು ಪನ್ನ ಮಸ್ತ್ ಖುಷಿ ಆಪು ಮಸ್ತ್ ಖುಷಿ ಥ್ಯಾಂಕ್ಸ್ ಅಕ್ಕ ನಮ್ಮದ ಆಲಜ್ಜಿ ನಿಖಲ್ ಆಶೀರ್ವಾದ ಅಂಚನೆ ಸಹಕಾರ ಮೋಕೆ ಏಪಲಿಂಚನೆ ಇಪ್ಪಡು ಇಪ್ಪದಂಚನೆ ಈ ನಮ್ಮಿನ ಮಂತ್ರ ದೇವತೆ ಆಡು ಆಚೆ ಕೊರಗಜ್ಜೆ ಆಡು ಎಪ್ಪಲಿರಿ ನಿಂಚನೆ ಕಾತೊಂದು ನನಾತ್ ಮಿತ್ತು ಬರ್ಲೆ ನನಾತ್ ಇರೀಗ ದೇವಿರು ಬ್ಲೆಸ್ ಆವಡಕ್ಕ ಇನ್ನ ಆಶೀರ್ವಾದ ಹಲೋ ಓಕೆ ಮೇಡಮ್ ಓಕೆ ಥ್ಯಾಂಕ್ ಯು ಎಸ್ ಎಸ್ ವಿಚಾರದಾದ ಬನ್ನಗ ಕಾರ್ತಿಕೇಯರ್ನ ಬಗ್ಗೆ ಬಾರಿ ಖುಷಿಟು ಪಾತಿರೊಂದುಲ್ಲಾರು ಯಾನ್ ಇರಡೆ ಕೇನೋಡು ಅರ್ನ ಪ್ರತಿಭೆದ ಬಗ್ಗೆ ಇರೆಗ್ ಇರ್ನ ಪರ್ಸನಲ್ ಒಪಿನಿಯನ್ ಎಂಚೋಂಡು ಯಾನ್ ಪರ್ಸನಲ್ ಒಪಿನಿಯನ್ ಪನ್ನಾಗ ಬ್ರೋ ಅದೇ ಗೊತ್ತಿಲ್ಲ ಫಸ್ಟ್ ಗಾದೆ ಇಂಕ್ ಕಾರ್ತಿಕ್ ಪರಿಚಯ ಕಾರಣ ಓಕೆ ಮಂತ್ರ ದೇವತೆನ ಒಂಜಿ ಸಾಂಗ್ ಅವು ಇಂಕ್ ಮಸ್ತ್ ಅನ್ನ ವಾಯ್ಸ್ ಆಡು ಅಪ್ಪೆನ ಮಿತ್ತು ಆ ಮಂತ್ರ ದೇವತೆ ಅಪ್ಪೆನ ಮಿತ್ತು ದಿತ್ತಿನ ಭಕ್ತಿ ಆಡು ಮಸ್ತ್ ಇಂಕ್ ಖುಷಿ ಆಡು ಯಾನು ಎನ್ನ ಬಗ್ಗೆ ಅವರಿಗೆ ಗೊತ್ತುಂಡು ಅಂಚದು ಯಾನೇ ಅರೇನು ಈ ಸೋಷಿಯಲ್ ಮೀಡಿಯಾಡು ನಾವೇ ನಮ್ದಾಗ ಇರ್ತದೆ ಅದು ಆರ್ನ ಇನ್ನ ಬಗ್ಗೆ ಅಕ್ಕಾಂಡ್ ಪಂತಿನ ಒಂದು ಮಸ್ತ್ ನೋಕಿದ್ದೆ ಪಂತೀರ ಅಂತ ಪ್ರತಿ ಒಂಜರ್ನ ಸಾಂಗ್ ಕಠಿಣೇಶ್ವರಿ ಕ್ಷೇತ್ರ ಕಠಿಣ ಅಪ್ಪನ ಕ್ಷೇತ್ರ ಹೋಗ್ಬೋದು ಅವು ಭಕ್ತಿಗೀತೆ ಪಂಪಿನಾಡು ಮಸ್ತ್ ಖುಷಿ ಆಯ್ತು ನನ್ನ ವಾಯ್ಸ್ಗೆ ನಾನು ಒಪಿನಿಯನ್ ನನ್ನ ವಾಯ್ಸ್ಗೆ ಸಿಗ ಥ್ಯಾಂಕ್ಸ್ ಅಕ್ಕ ಓಕೆ ರೈಟ್ ಧನ್ಯವಾದ ಮೇಡಮ್ ಕರೆ ಮಾಡಿ ಓಕೆ ಓಕೆ ಎಸ್ ಒಂಜಿ ಸುರುತ ಪಜ್ಜೆ ಎಂಚ ಪ್ರಾರಂಭ ಅಂಡ್ ಅತನ ವಾರೀತಿರಿ ರೈನ್ ಎದುರ್ಕೊನಾರ ಪೂರಲ್ಲ ಸುರುಕದ ಯಾನಕ್ಕೆ ಏನು ಇರ್ನ ಬಾಲ್ಯ ಜೀವನ ಅಂತ ಪನ್ನಗ ಪ್ರತಿಯೊರಿಯಾಗಲ ಅವು ಬಂಗಾದಿಪ್ಪು ಐಟಿ ಏತು ಸವಾಲಿಪ್ಪು ಐಟಿ ಏತೋ ಬೇಜಾರೈಪು ಅಂಡ ಆ ಬಾಲ್ಯ ಪನ್ಪುನಕ್ಕಿಪ್ಪು ನಂಚಿನ ವ್ಯಾಲ್ಯೂ ಅತನ ಮೌಲ್ಯದ ಆತಂಡು ತೊಲೆ ಅವು ಎಪ್ಪಗಲ ಮಲ್ಲ ಮಟ್ಟಡಿಪ್ಪು ಅಂಚ ಅದು ಇರ್ನ ಬಾಲ್ಯದ ಬಗೆಟ್ ಪಾತಿರ್ನ ಅಂಡ ಒಲ್ಪ ಊರು ಎಂಚೆತ್ತಿನ ಬಾಲ್ಯ ಎಸ್ ಯಾನ್ ಪುಟ್ಟಿನಿ ಬ್ಯಾಂಗ್ಳೂರುಡು
ಓಕೆ ನಮ್ಮ ಅಲ್ಪ ಪ್ರೆಗ್ನೆನ್ಸಿ ಅದು ಅಲ್ಪ ಇತ್ತೇರು ಅಲ್ಪ ನಾ ಮೆಗ್ದಿನೆಲ್ಲ ಅಡಿತ್ತೇರ ಪಗ ಓಕೆ ಸೊ ಅಂಚಾದ ಪುಟ್ಟು ದಿನ ಏನು ಬ್ಯಾಂಗ್ಳೂರುಡು ಅಂಚಾದ ಪುಟ್ಟು ಬಲ ತಿನಿ ಕುಡ್ಲಾಡು ಓಕೆ ಹುಟ್ಟುದುನು ಬ್ಯಾಂಗ್ಳೂರು ಐದು ಬಲತಿನಿ ಕುಡ್ಲಾಡು ಎಸ್ ಓಕೆ ಅಂಚಾದ ಇತ್ತೆ ದುಂಬು ಕುಡ್ಲಾಡಿತ್ತೆ ಇತ್ತೆ ರೀಸೆಂಟ್ ಅದೊಂಜಿ 2 ವರ್ಷದ ಬಕ್ಕ ಬಂಟ್ವಾಳಡ್ ಶಿಫ್ಟ್ ಆತೆ ಓಕೆ ಮಣಿಹಳ್ಳ ಪನ್ಪುನ ಊರುಡು ಓಕೆ ಒಂಜಿ ಕರೆ ಉಂಡು ಕಾರ್ಯಕ್ರಮ ಹಲೋ ಹಲೋ ನಮಸ್ತೆ ಈಗ ಪುದರ್ ಒಲ್ತ್ ಕರೆ ಮಲ್ತೊಂದುಲ್ಲಾರು ಡಿಡಿ ಶೆಟ್ಟಿ ಪಾತೆರ್ನು ಕುಡ್ಲಾರ್ದು ಓಕೆ ಪುದರ್ ದಾದ ಬಂಡಾರಣ್ಣ ಡಿಡಿ ಶೆಟ್ಟಿ ಓಕೆ ಪಾತಿರ್ಲಿ ಕಾರ್ತಿಕ್ ಬಾಯ್ ನಮಸ್ತೆ ನಮಸ್ತೆ ಬ್ರೋ ನಮಸ್ತೆ ಸೆಲೆಬ್ರಿಟಿ ಬಾಯ್ ಇಂಟಿ ಇರ್ತದ ಮಸ್ತ್ ಖುಷಿ ಅಂಡ್ ಇಜ್ಜಪ್ಪ ಇಂಚೆನೆ ನನಾತ ಅಚೀವ್ಮೆಂಟ್ಸ್ ಮಾತ ಮನ್ಪುಲೆ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಇಂಚನೆ ನಿಕಲ್ನ ಮೋಕೆ ಸಾಕಾರ ಏಪಲ ಇಪ್ಪಡು ಓಕೆ ಏನೊಂಜಿ ಬೆಸ್ಟ್ ಬ್ರದರ್ ಪೂರ ಇಟ್ಲ ವಿಷಯ ಎಲ್ಲ ಸಪೋರ್ಟ್ ಮಾಡ್ಪುನ ಚಿತ್ತನ ಒಂಜಿ ಮೇನ್ ಪಾರ್ಟ್ ಎನ್ನ ಪಂಡ ಎಂಜಿ ಅಂತತ್ತನಲ್ಲ ಆರೊಂಜಿ ಪೂರ ರೆಡಿ ಇಪ್ಪೇರು ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ದೇವಿ ಫಾರ್ ಕಾಲಿಂಗ್ ಶೋರ್ ಶೋರ್ ಆಲ್ವೇಸ್ ಧನ್ಯವಾದ ಥ್ಯಾಂಕ್ ಯು ಓಕೆ ಓಕೆ ರೈಟ್ ಬಾಲ್ಯ ಪನ್ಪುನವು ಯಾನಿಕೇನು ಇರು ಪುಟ್ಟುದುನು ಮಾತ್ರ ಬ್ಯಾಂಗ್ಳೂರುಡ ಅತ್ ಅಲ್ಪ ಒಂತೆ ಸಮಯದ ಕಾಲ ಅಲ್ಪ ಬಲಕ್ಕೆದ ಪೊರ್ತುಡು ಅಲ್ಪ ಇತ್ತ ಒಂತೆ ಬಲಕ್ಕೆದ ಪೊರ್ತುಡು ಅಲ್ಪ ಇತ್ತ ಎನ್ನ ಚಿಕ್ಕಮ್ಮನ ಎನ್ನ ತೂತಿನಿ ಅಕ್ಲೆಲ್ಲ ಪನೊಡೆ ಆಪುಂಡು ಈ ಪೊರ್ತುಡು ಎನ್ನೊಂಜಿ ಸಪೋರ್ಟ್ ಸಿಸ್ಟಮ್ ಪಂಡಲ ತಪ್ಪವ ಅಂದ್ ಎನ್ನ ಬ್ಯಾಂಗ್ಳೂರ್ದ ಚಿಕ್ಕಪ್ಪಲ ಚಿಕ್ಕಮ್ಮಲ ಆರ್ಲ ಒಂಜಿ ಮಲ್ಲ ಪುದರ್ ಪೋತಿನಾರು ಸುಮಾವತಿ ಗೋಪಾಲ್ ಕೃಷ್ಣ ಬಂದ್ ಮಲ್ಲ ಅಥ್ಲೆಟಿಕ್ಸ್ ಆರ್ ಸೊ ಸ್ಪೋರ್ಟ್ಸ್ ಪೂರ ಕೆಲ ಒಲ್ಲೇರು ರೈಟ್ ಒಂಜಿ ಕರೆ ಉಂಡು ಎಸ್ ಹಲೋ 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 ನಮಸ್ತೆ ಈಗ ಪುದರ್ ಒಲ್ತ್ ಕರೆ ಮಲ್ತೊಂದುಲ್ಲಾರು ಏನು ಗಣೇಶ್ ಪಂಡದ ಇದಿಲ್ಲ ಓಕೆ ನಮ್ಮ ಒಂಜಿ ಆತ್ಮೀಯರಾಯಿನ ನಮ್ಮ ಆತ್ಮೀಯರಾಯಿನ ಒಂಜಿ ನಮ್ಮ ರೈಟ್ಲೇನ ಒಂಜಿ ವೇದಿಕೆ ಕುಳ್ಳಾದಾರ ಓಕೆ ಟಿವಿ ಮಾಧ್ಯಮಡು ಒಂಜಿ ಎಲ್ಯ ಪ್ರಯಾಡ್ ಒಂಜಿ ಬಜಿ ಎಲ್ಯ ಪ್ರಯಾಡ್ ಒಂಜಾತ್ ಎಂಜಿನ ದಾದ ಬಣ್ಣ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ಒಂಜಾತ್ ಪ್ರಚಾರ ಅಂಚಿನ ಯುವ ನಾಯಕಿ ಅಂಚನೆ ಫಸ್ಟ್ ನಮ್ಮ ಇಡೀ ತುಳು ಆಲ್ಬಮ್ ಸಾಂಗ್ ಫಸ್ಟ್ ನಮ್ಮ ಮುಖ್ಯಮಂತ್ರಿ ನಡೆ ಹೋದು ಅಲ್ಪ ಒಂಜಿ ಪೋಸ್ಟರ್ ಬಿಡುಗಡೆ ಅಂಚಿನ ಅಂಜೆ ಮಲ್ಲ ಪ್ರತಿಭೆ ಅಂಜನೆ ನನಲ ಆತು ಹಾಗೆ ಪ್ರೋತ್ಸಾಹ ಕೊರಡು ಇಂಚಿನ ಟಿವಿ ಮಾಧ್ಯಮ ಊರ ಒಂಜಿ ಲೆತ್ತದ ಪ್ರೋತ್ಸಾಹ ಕೊರಡೆ ಎನ್ನೊಂಜಿ ಬಾರಿ ಮಲ್ಲ ಆತ್ಮೀಯ ನಮ್ಮ ಏಪೆತ್ ನಕ್ಲಂಚಿನ ಆಲ್ಬಮ್ ಸಾಂಗ್ ಬಿಡುಗಡೆ ನಮ್ಮ ಲೆಕ್ಕಿದೆ ಏಪಲ ಥ್ಯಾಂಕ್ಸ್ ಅಣ್ಣ ಮೋಕ ದಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಗಣೇಶ್ ಅಣ್ಣ ನನಲಾತ್ ಎಂಗ್ಲೆ ಕೊಂಚ ಆಸೆ ದಾದ ಪಂಡ ಒಂಜಿ ತುಳು ಪಿಕ್ಚರ್ ಒಂಜಿ ಹೀರೋ ಅದು ತೂರೊಂದು ಬಾರಿ ಆಸೆ ಉಂಡು ಖಂಡಿತ ಹ್ಯಾಪಿ ಇನಿಯತ್ತು ಎಲ್ಲ ಗ್ಯಾರಂಟಿ ಹ್ಯಾಪಿ ಬಂದದ್ದು ಎಂಗ್ಲೆ ವಿಶ್ವಾಸ ಉಂಟು ನಿಖಿಲ್ ಆಶೀರ್ವಾದ ಗಣೇಶ್ ಅಣ್ಣ ಓಕೆ ಸರಿ ಸರ್ ಪ್ರೀತಿ ಇಪ್ಪಾಡು ಧನ್ಯವಾದ ಸರ್ ಧನ್ಯವಾದ ಓಕೆ ಹುಟ್ಟುದುನು ಒಂತ ಸಮಯಕ್ಕೆ ಬಲತದನು ಬ್ಯಾಂಗಲೂರು ಅಂಡ್ಲ ಕುಡ್ಲದ ಒಂಜಿ ಸಂಸ್ಕೃತಿ ಅದ್ರ ನಮ್ಮ ತುಳುವಪ್ಪನ ಮಟ್ಟೆಲ್ದು ಪುಟ್ಟನ ಬಾಲ್ಯದ ಲೆಕ್ಕನೆ ಇರು ತುಳುನಾಡದ ತುಳು ಭಾಷೆ ಅಧಿಪತ ತುಳುನಾಡದ ಸಂಸ್ಕೃತಿದ ಬಗೆಟ್ ಇರ್ನೇ ಏನಂಚಿನ ಒಲವುಂಡು ಬೊಕ ಆ ರೀತಿದ ತುಡಿತ ಉಂಡು ಪನ್ಪ ನಾವು ನಮಕ್ ತೆರಿತೀನಿ ಒಂದು ಎಲ್ಲೇ ಪ್ರಾಯಡ್ದು ಇರಿಗೆ ಇತ್ತಂಡ ತುಳು ಭಾಷೆದ ಬಗೆಟ್ ತುಳು ಸಂಸ್ಕೃತಿ ದೈವಾರಾಧನೆ ಅದಿಪ ಪೂರೈತ ಬಗೆಟ್ ಇಪ್ಪನ ತುಡಿತ ಇರಿಗೆ ದುಂಬೆ ಇತ್ತು ನಾನು ಅಂದ್ ಪಂಡ ದೈವಾರಾಧನೆದ ವಿಷಯ ಪನೋಡು ಉಂದಾಂಡ ಏನ್ ಎಕಡೆ ಪಂಡೆ ಒಂಜಿ ಬೈಲ ಪನ್ಪಿನ ಕ್ಷೇತ್ರಡ್ ಕುಂಜತ್ ಬೈಲ್ಡ್ ಆ ಒಂಜಿ ಕ್ಷೇತ್ರಡ್ ಚಾಕಿರಿ ಮಲ್ತೊಂದಿತ್ತ ಇಂಕ್ ದೈವದ ಬಗ್ಗೆ ದುಂಬುರ್ದ್ಲ ಇಂಟ್ರೆಸ್ಟ್ ಒಂಜಿ ನೇಮದಾಡೆ ಪೋಪುನು ನೇಮ ಪಂಡ ಬಾರಿ ಜೀವದ ಗಂಟೆನ್ನ ಅಪಗರ್ದಿಂಚ ಮದಿಪುದ ವಿಚಾರ ಅನಿತ್ತಂಜಿ ಅವೇ ಆ ದೈವದ ವಿಚಾರ ಸೇವೆ ಮನ್ತೊಂದುಲ್ಲ ಅಂಚಾದ ಪುನಃ ಆ ದೈವದ ಒಂಜಿ ಸೇವೆ ಮನ್ಪೋಡು ಅವನ ಆಸೆ ಪನ್ಪಿ ನಾವು ದುಮ್ಮುರ್ದ ಎಲ್ಲಿ ಹಿಡ್ದ ಇತ್ತಿ ನಾವು ಅಂಚಾದ ದೈವದ ಆಯ್ತು ಓಲು ನೇಮತ್ತಿನಲ ಒಂಜಿ ಪೋಪ ನಮ್ಮ ವಿಯರ ಅಂಚಾದ ಮಸ್ತ್ ಅಭಿಮಾನ ನಮ್ಮ ತುಳುವಪ್ಪೆ ಭಾಷೆ ಸಂಸ್ಕೃತಿದ ಬಗ್ಗೆ ಮಸ್ತ್ ಮೋಕೆ ಉಂಡು ಒಂದು ಪನ್ಪೆ ಓಕೆ ರೈಟ್ ಕರ್ತಿದಿ ಕಲ್ಲುರ್ಟಿ ಪನ್ಪುನ ಒಂಜಿ ಭಕ್ತಿ ಸುಗಿಪುದ ಮೂಲಕ ಇರ್ನನೆ ಆಯ್ನಂಚಿನ ಗಾಯನ ಕ್ಷೇತ್ರಡು ಕಾರ್ತಿಕ್ ರೈ ಪನ್ಪುನಂಚಿನ ಒಂಜಿ ಪ್ರತಿಭೆ ಉಳ್ಳಿರ್ ಜೊತೆಗೆ ಐನ ಜೊತೆಟ್ಟಿ ಆರಡೆ ಒಂಜಿ ಅದ್ಭುತವೈನಂಚಿನ ಗಾಯನದ ಚಾತುರ್ಪುಂಡು ಪನ್ಪುಣೇನು ತೋಚ್ಪತಾರು ಐನ ನಡುಟು ಪಾತಿರ್ವೆ ಒಂಜಿ ಕರೆ ಉಂಡು ಹಲೋ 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 ನಮಸ್ತೆ ಇರ್ನ ಪುದರ ಒಲ್ತು ಕರೆ ಮಲ್ತೊಂದುಲ್ಲಾರು ನವೀನ್ ಬಂದು ಓಕೆ ಏ ಆಡಿಡ್ದು ನವೀನ್ ನವೀನ್ ಪಾತಿರ್ಲಿ ನವೀನ್ ನಮ್ಮ ಪ್ರತಿಭೆಯ ಪ್ರತಿಹೆಜ್ಜೆ ಕಾರ್ಯಕ್ರಮ ಕಾರ್ತಿಕ್ ರೈ ಉಳ್ಳೇರ್
ಥ್ಯಾಂಕ್ಸ್ ಬಾವ ಎನ್ನ ಅಕ್ಕನ ಕಂಡನಿ. ಓಕೆ ಓಕೆ ದಾದಾ ಪನ್ಪರ್ ಸರ್ ಭಾವನ ಈ ವೇದಿಕೆ ಎಡ್ತು ಒಂದುಲ್ಲಾರ ಖುಷಿ ಓಕೆ ದಾದಾ ವಿಶ್ಮನ್ಪುರ ಈಗ ಕೊಡಲ್ ಮಸ್ತ್ ಬೆಲ್ಲೋಡು. ಓಕೆ ಥ್ಯಾಂಕ್ ಯು ಬಾವ ಸಪೋರ್ಟ್ ಮಲ್ತಿನಕ್ ಮೋಕೆ ಪಾಡು ಮಸ್ತ್ ಏಪಲ ಆಶೀರ್ವಾದ ಇಪ್ಪಾಡು. ಓಕೆ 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 ಧನ್ಯವಾದ ಸರ್. ಓಕೆ ಪಾತ್ರ ಸೀಮಿತ ಐತನ್ನ ಆ ಪಾತ್ರದ ಪಿರೋವಿಪಿನ ಅಗಾಧವೈನಂಚಿನ ಪ್ರೀತಿ ಅರ್ನ ಪಾತ್ರ ತೋಜಿದ್ದು ಬರ್ತದೆ. ಸೊ ಯಾನ್ ಎಕಡೆ ಸುರುಡ್ದು ಬೊಕ್ಕ ಇರ್ನ ಬಾಲ್ಯದ ಬಗ್ಗೆಟೆ ಪಾತ್ರೊಂದು ಈರ್ದೀತನ ಪಜ್ಜದ ಬಗ್ಗೆ ಪಾತ್ರ ಅಂಚೆನೆ ಇರೆಗ್ ಮಸ್ತ್ ಮಲ್ಲ ಮಟ್ಟದ ಪ್ರಚಾರನ ಪ್ರಸಿದ್ಧಿನ ಅಂಚೆನೆ ಜನಕನ ಪ್ರೀತಿನ ಕೊರ್ನಂಚಿನ ಒಂಜಿ ಪದ ಪನ್ಪನ ಇತ್ತನ ಅವು ಕರ್ತೇದಿ ಕಲ್ಲುಟ್ಟಿ ಭಕ್ತಿ ಗೀತೆ ಭಕ್ತಿ ಸುಗೀಪು. ಸೊ ಐನ್ ಒಂಜಿ ರಡ್ಡ್ ಲೈನ್ ದಾದಾನ ಒಂಜಿ ಪದನ ಈ ಒಂಜಿ ವೇದಿಕೆಡ್ ಪನವಲಿಯ ಅವೇ ಒಂಜಿ ಖುಷಿಗೋಸ್ಕರ. ಎಸ್ ಎಸ್ ಕಡ್ತಿದಿ ಕಲ್ಲುರ್ಟಿ ನಿನ್ನ ಮಿಂಕುನ ಸಿರಿಗಗ್ಗಾರ ಶುದ್ಧ ಚಿತ್ತ ಎದುರು ಮಿಂಚಿದ ಮಲ್ಲಿಗೆ ದೈತದ ಸಿಂಗಾರ ಡೆನ್ನನ ಡೆನ್ನನ ಸುತ್ತದಿಟ್ಟಿದೀಯಾನ ಪಾಡ್ದನದ ಸ್ವರಟು ತುಳುವ ಮಣ್ಣ ಕಮ್ಮೇನ ಡೆನ್ನನ ಡೆನ್ನನ ಸುತ್ತದಿಟ್ಟಿದೀಯಾನ ಪಾಡ್ದನದ ಸ್ವರಟು ತುಳುವ ಮಣ್ಣ ಕಮ್ಮೇನ ಕರ್ತಿದಿ ಕಲ್ಲುಟ್ಟಿ ನಿನ್ನ ಮೆನ್ಕುನ ಸಿರಿಗಗ್ಗಾರ ಶುದ್ಧ ಚಿತ್ತ ಎದುರು ಮಿಂಚಿದ ಮಲ್ಲಿಗೆ ದೈತದ ಸಿಂಗಾರ. ಬಾರಿ ಈ ಸ್ವರ ಚಾತುರ್ಪು ಐನ ಪಿರವಿಪುನಂಚಿನ ಸಾಹಿತ್ಯ ಆದಿಪ್ಪು ಪೂರಲ ಒಟ್ಟುಗಾದು ಇರ್ನ ಸ್ವರತ ದೇಕಿಗೆ ಒಂಜಿ ಆತ ಶಕ್ತಿ ಕೊಡ್ತುಂಡು. ಆ ಶಕ್ತಿ ನಿಕ್ ಜನಕೊಲೆನ ಒಂಜಿ ಆಶೀರ್ವಾದ ಆದ್ ಎಂಜಿನ ದೈವ ಶಕ್ತಿದ ಅಭಯ ಆದ್ ಇರ್ನೊಟ್ಟು ಉಂತುದು. ಓಕೆ ಈ ಒಂಜಿ ಪದ ಇರಿಗೆ ಅಬ್ಬರದ ಪ್ರಚಾರ ಕೊಡ್ತಾನು ಪೂರಲ ಕೊಡ್ತಾನು. ಯಾನ್ ಇರ್ನ ಪ್ರೈಮರಿ ಅತನ ಶಾಲಾ ಜೀವನದ ಬಗ್ಗೆ ಪಾತಿರೋಡ ಒಲ್ಪ ಶಾಲೆ ಪೋಯರ್ ಜೊತೆ ಐನ ಒಟ್ಟುಗು ಇರು ಆ ಶಾಲೆಗೆ ಹೋಪನ ಸಂದರ್ಭ ಇರ್ನ ಒಂಜಿ ಕಾರ್ತಿಕ್ ಪನ್ಪುನ ಒಂಜಿ ಹುಡುಗಿ ಎಂಚೆ ಇತ್ತಿರೋದು ಒಂಜಿ ಪನೋಲಿಯ ಪನೋಡುಂದಾಂಡ ನೆಲ್ಲೆಡು ಮಸ್ತ್ ಜೋರು ಉಪದ್ರ ಅಂದ ಪನ ಪೋಕಿರಿ ಅಂದ ಪನ ಯಾನ ಜೋರು ಪನ್ನಗ ಪೆಟ್ಟು ಮಿನೆ ಮಂತೊಂದು ಅಂಚೆ ಇತ್ತ ಪೆಟ್ಟೆಲ್ಲ ಮಂತೊಂದಿತ್ತ ಕೆಲವು ದಾದಂದು ಕೇಂದ್ರ ಪ್ಯಾರೆಂಟ್ಸ್ ಇಡೀದಿನಲ್ಲಿ ಎತ್ತೊಂದಿತ್ತೆ. ಓಕೆ ಆ ನಿತ್ತೊಂಜಿ ಪನ್ಪೇರು ಇಲ್ಲಾಡು ಇತ್ತಾಕ್ಲೆಗೆ ಒಂಜಿ 4 ಜಂಟ ಪಾತೆರ್ನ ಖುಷಿ ಆಪಣೆ ನೀರ್ ನಮಗೆ ಅಲ್ಪ ಟಿವಿ ಇಡ್ತುಯೆ ತೀರ್ ನಮಗೆ ಪದ್ಯ ಪನ್ಪೆ ಅತ್ತ ಇತ್ತ ಪನ್ನಾಗಲೇ ಖುಷಿ ಆಪುಂಡು. ಆಂಡ ಅಪಗ ಮಸ್ತ್ ಜವನಾಟಿಕೆಡ್ ಪೆಟ್ಟು ಲಡಾಯಿ ಇಂಚ ನಮ್ಮ ಒಂಜಿ ಮಸ್ತಿ ಪೂರ ಮಂತೊಂದಿತ್ತ. ಇನ್ನ ಒಂಜಿನೇಡ್ದು 5ನೇ ಮುಟ್ಟ ಕಲ್ತೀನಿ ನಾನು ರಾಮಾಶ್ರಮ ಕೊಂಚಾಡಿ ಹಿರಿಯ ಪ್ರಾಥಮಿಕ ಶಾಲೆಡ್ ನಮ್ಮ ಕೊಂಚಾಡಿ ಅಂಚನೆ 5th to 8th ಯಾನ್ ಸ್ಟಡಿ ಮಲ್ತೀನಿ ನಮ್ಮ ಪದವ ಹೈಸ್ಕೂಲ್ಡು. ಸೊ ಇತ್ತೆಲ್ಲ ಎನ್ನ ಟೀಚರ್ಸ್ನಾಗೆಲ್ಲ ಮಸ್ತ್ ಪನ್ಪೇರು ಎಂಕ್ ತೂನಾಗ ಎನ್ನ ಸ್ಟೂಡೆಂಟ್ ಪಂಡ ಪ್ರೌಡ್ ಫೀಲ್ ಆಪುಂಡು ಒಂದು ಇನಿಕ್ ಪನ್ಪೇರು ಅವೊಂಜಿ ಮಸ್ತ್ ಖುಷಿ ಕೊರ್ಪುಂಡು ಒಂದು ಪನ್ಪೇನು. ಓಕೆ ಪ್ರೈಮರಿ ಶಾಲಾ ಜೀವನ ಅಡಿಪುನಾಗ ಈರ್ ಮಂತ್ ನಂಚಿನ ಒಂಜಾತು ಲೂಟಿ ಒಂಜಿ ಕೆಲವೊಂಜಿನ ಮೂಲು ಪನೋಲಿಯ ನೆನಪು ಮನಪು ಅಂಡ ಇರೆಗ ಮದ ಪಂದು ನಂಚಿನ ಇರ್ನ ಜೀವನಾಡು ಈರ್ ಮಂತೊಂದು ನಂಚಿನ ಅಪಗದ ಸಂದರ್ಭ ಅಂತ ಲೂಟಿದ ಒಂಜಿ ಒಂಜಲ ಪನೋಲಿಯ ಅಂದ ಉದಾಹರಣೆ ಜಿ ಯಾನ್ ಪದವಾಡಿಪ್ಪುನಗೋರ ನಮ್ಮ ನಂತೂರ್ದಲ್ಪ ಕುಕ್ಕ ಒಂದಿತ್ತು ನಮ್ಮ ಜಿಲ್ಲಾಡು. ಸೊ ಕುಕ್ಕು ಪಂಡ ಲಂಚ್ ಬ್ರೇಕ್ ಟೈಮ್ ನಮ್ಮ ಜವನೇರು ಮಾತ ಸೇರ್ದು ಒಂದಿತ್ತ ಪೋನಾಗ ನಮ್ಮಲ್ಪ ಕುಕ್ಕ ಲಕ್ಕಾರ ಪೋನಾಗ ಒರಿಯನೆ ಮಿತ್ತೋರಿಯ ಕುಲ್ಲುದು ಕುಕ್ಕು ಕೈಗೆ ಎಕ್ಕೆರಗೋಸ್ಕರ ಒರಿಯನೆ ಮಿತ್ತೋರಿಯ ಕುಲ್ದು ಕುಕ್ಕು ದೆತ್ತೊಂದಿತ್ತ ದೆಪ್ಪುನಾಗ ಆ ಇಲ್ಲದ ಓನರ್ ಕ್ಯಾಮರಾ ಬತ್ತೊಂದು ಬರ್ತೀರು ಕುಕ್ಕು ಕೈಗೆ ತಿಕ್ಕದನು ಅನ್ಸರಿ ಯಾನೆ ಬರ್ತುನ್ ಯಾನೆ ಇಟ್ಟು ಮೇನ್ ಟೀಮ್ ಲೀಡರ್. ಸೊ ಆ ಪೊರ್ತುಡು 6 ಕ್ಯಾಮರಾ ಪದೊಂಬನ್ನಾಗ ಎನ್ನ ಕೈಟ್ ಕುಕ್ಕಿತ್ತು ಎಂಕ್ ದಾಲ ತಿಕ್ಕಜಿ ಎದೆತ್ತ ಕ್ಯಾಮರಾಗ ದಕ್ಕದಿ ಕ್ಯಾಮರಾ ತೀರ್ಥ ಬೋಡ್ದು ಮರದಾನಿ ಶಾಲೆಗೆ ಬರ್ತಿತ್ತೀರಾರು ಪಂಡ ದಾಲ ಪಂತಿಜೇರು. ಸೊ ಜಸ್ಟ್ ಇಂಚೆ ಇಂಚೆ ನೆರಿಯೇರು ಆತೆ ಅವೊಂಜಿ ನೆನಪುಲಿ ಇತ್ತೆಲ್ಲ ನೆನಪೇರು ಆರು ಸರ್ ಪವನಾಗೆಲ್ಲ ಪನ್ಪೇರು ಏಪಲ ಆತೆ ಅಂಚಿನ. ಓಕೆ ರೈಟ್. ಸೊ ಕುಕ್ಕುಗು ಕಲ್ಲು ದಾಕದು ಅವು ನೋಟ ಕರೆಕ್ಟ್ ಬೋರ್ದು ಕುಕ್ಕು ಬೋರ್ನ ಸ್ಟೋರೀಸ್ ಪೂರ ಕೇಂದಿತ್ತು. ಎಸ್ ಅಂಡ ಕುಕ್ಕುನು ಕೊಯ್ದು ಕ್ಯಾಮರಾ ಪತ್ತಿನಂಚಿನ ಕ್ಯಾಮರಾ ಆ ಜನತೆ ಆ ಕ್ಯಾಮರಾದ ಐಕ್ ನೋಟದ ಇದೀರ್ ಕುಕ್ಕುಡು ಕ್ಯಾಮರಾನ ತಾಳ್ತದಾರಿ. ಎಸ್ ಸೊ ಈ ಒಂಜಿ ನೆನಪು ಮಲ್ತೊಂದುಲ್ಲಾರು ಅಂಚಂಡ ಆ ಸಂದರ್ಭ ಇರ್ನ ಲೂಟಿ ಉಪದ್ರನೇ ಜಾಸ್ತಿ ಇತ್ತಂಡ್ರಿ. ಇತ್ತೆಲ್ಲ ಪನ್ಪೇರು ಕೆಲವೇರು ಪೋಕಿರಿ ಅಂಚ ಇಂಚ. ಓಕೆ ಇತ್ತೆ ಅವು ಪೂರ ಓಡೆ ಪೋತು ಗೊತ್ತು. ಓಕೆ ರೈಟ್ ಒಂಜಿ ಕರೆ ಉಂಡು. ಹಲೋ
ಹಲೋ ಹಲೋ ನಮಸ್ತೆ ಇರ್ನ ಪುದರ್ ಉಲ್ತು ಕರೆ ನಮಸ್ತೆ ಯಾನೆ ಮುಲ್ಪ ಕುಡ್ಲ ಪದವಿನಂಗಡಿ ಓಕೆ ಲೀಲಾ ರೈ ಪಂಡತೆ ಓಕೆ ನಮಸ್ತೆ ಅಮ್ಮ ನಮಸ್ತೆ Okay, ಕಾರ್ತಿಕ್ ರೈ ನಮಸ್ತೆ ಲೀಲಾ ಆಂಟಿ. ಹಾಯ್ ದಾದ ಗೊತ್ತುಂಡೆ ಈ ಹುಡುಗಿ ಎಲ್ಲಿಯ ಬಾಲ್ಯದ ಯಾನತು ಈ ನಾಳು ಓಕೆ ಪಡ್ಡ ಮಸ್ತ್ ಉಪದ್ರ ಮಸ್ತ್ ತುಂಟೆ ಆಯನೆ ಮಾತೆಲ್ಲ ನಮ್ಗೆ ಮಲ್ಲನಗ ಚಾಲಿ ಪೋಲಿ ಆಪೇನು ಪನ್ನದಿತ್ತಿರ್ರಿ ಓಕೆ ಆಂಡ ದೇವರ ದಯಟ್ಟು ಈ ಒಂಜಿ ದೆಕ್ಕ ಬರ್ತದ ಉಂಟದೆ ಮಸ್ತ್ ಖುಷಿ ಹಾಕೊಂಡು ಓಕೆ ಅಂಡ್ ಹಾಗೆ ಡೇ ಒನ್ನರ್ದು ಏರು ಈ ವೇದಿಕೆ ಕೊರಿಯರ್ ನಡದು ಗೊತ್ತಿಜಿ ಅಗ್ಲಿಗೆ ಆ ಕೊರ್ನ ಅಗ್ಲಿಗೆ ಎನ್ನ ಹೃದಯ ಜಿಂಜಿನ ಅಭಿನಂದನೆ ಪಂಪೇನ ಓಕೆ ಈ ವೇದಿಕೆ ಕಲ್ಪಿಸನ್ನ ಏರು ಕಲ್ಪಿಸದ ಕೊರಿಯರ್ ಅಗ್ಲಿಗೆ ಎನ್ನ ಅಭಿನಂದನೆ ಅಂತ ತೆರಿಪಾವುದಿಲ್ಲ ಪಂಡ ఆయన ಪಂಡ ಈ ಒಂಜಿ ದೆಕ್ಕ ಕಂತದ ಉಂಟಾದಿರತ್ತೆ ಅಂದೆ ಅಂಚ ಮಸ್ತ್ ಖುಷಿ ಹಾಕೊಂಡು ಆಯ ಇಂಚೆ ಬರ್ತೇನೆ ಅಂತಂದು ಯಾನ್ ಎನ್ನ ಬಿಜ್ಜಾಗದೆ ಪಂಡ ಎಲ್ಲಿ ಬಾಲ್ಯದ ತುಯ್ನಾಲೆ ಅನ್ನು ಓಕೆ ಹಾಗೆ ನನ್ನೆಲ್ಲ ಹಾಗೆ ದಾದ ಸಪೋರ್ಟ್ ಬೋರ್ಡು ಯಾನ್ ಉಳ್ಳೆ ಹಾಗೆ ಓಕೆ ಅರೆಗೆ ದಾದ ವಿಶ್ಮಾನ್ ಪೋರ ಈ ಒಂಜಿ ವೇದಿಕೆ ತೂನಾಗೆ ಇರು ಮಸ್ತ್ ಮಸ್ತ್ ಖುಷಿ ಆಪುಂಡು ಪಂಡ ಯಾನ್ ತುಯ್ನ ಬಾಲ ಇನಿ ಇಂಚೆ ಬಸದ ಉಳ್ಳೆ ಪಂಡ ಅವೇ ಒಂಜಿ ಮಲ್ಲ ಖುಷಿ ಆತೆ ಅವಂದು ಯಾನ್ ಎಲ್ಲಿ ಎಲ್ಲಿಯದೇ ఆయన ತುಯ್ನ ತೂಂದು ಬತ್ತೊಂದಿತ್ತನಲ್ಲ ಅನ್ನ ಓಕೆ ಈ ಸ್ಟೇಜಿಗೆ ಬರ್ತದ ಉಂಟದೆ ಪಂಡ ಮಸ್ತ್ ಖುಷಿ ಆಪುಂಡು ಗ್ರೇಟ್ ಮಾತ್ರ ಓಕೆ ಓಕೆ ಥ್ಯಾಂಕ್ಸ್ ಗ್ರೇಟ್ ಲೀಲಾ ಪಂಡ ಆಂಟಿ. ಗ್ರೇಟ್ ಥ್ಯಾಂಕ್ಸ್ ಮಸ್ತ್ ಮೋಕೆ ದೀದು ಕಾಲ್ ಮಂತಿನಿಕ್ ಇರ್ನ ಆಶೀರ್ವಾದ ಏಪಲ್ ಇಂಚನೆ ಪಾಡು ಅತ್ತತ್ತೆ ಆಶೀರ್ವಾದ ಅತ್ತೆ ನಿನ್ನ ಲೆಕ್ಕನೇ ಸುಮಾರು ಜನ ಅವಕಾಶ ವಂಚಿತರಾದುಳ್ಳೇರು ಅಂದ್ ಅಗ್ಲೇನ ತೂಂಡ ಅಗ್ಲೆಲ್ಲ ನಿನ್ನ ಒಟ್ಟಿಗೆನೆ ನಿಚ್ಚಲೆ ತಂದು ಪೋಲ ಖಂಡಿತ. ನನ್ಪನ ಒಂಜಿ ಎನ್ನ ಆರೈಕೆ ಖಂಡಿತ ಖಂಡಿತ ಲೀಲಾ ಆಂಟಿ ಖಂಡಿತ ನಿಕ್ಕದಾದ ಸಪೋರ್ಟ್ ಬೋಡಿ ಯಾನ ಇಕೊಳ್ಳೆ ಖಂಡಿತ ಖಂಡಿತ ಥ್ಯಾಂಕ್ಸ್ ಆಂಟಿ ಮಸ್ತ್ ಓಕೆ Thanks, ಓಕೆ ma'am. ಓಕೆ Okay, ಧನ್ಯವಾದ. ಓಕೆ ಥ್ಯಾಂಕ್ ಯು ಓಕೆ ಇರೆಗೊಂಜಿ ಜವಾಬ್ದಾರಿದ ಪಾತ್ರನ ಪಂಡೇರು ಈರೆಂಚ ಪೋಪರ ಇರ್ನೊಟ್ಟಿಗೆ ಇರ್ನಂಚಿನ ಇಪ್ಪನ ಒಂಜಾತ್ ಪ್ರತಿಭೆಲೆನ ಒಟ್ಟೊಟ್ಟಿಗೆ ಇರ್ಪೋಡು ಅಕ್ಲೆಲ್ಲ ಲೆತ್ತೊಂದು ಖಂಡಿತ ಎನ್ನ ಲೆಕ್ಕನೆ ಎತೋ ಜನ ಒಲ್ಲೇರು ವೇದಿಕೆ ತಿಕ್ಕಂದಿನಕುಲು ಆ ಒರಿಯಡ ಟ್ಯಾಲೆಂಟ್ ಪನ್ಪು ನಾವು ಇಪ್ಪುಂಡು ಮಾತಾಡಲ್ಲ ಇಪ್ಪುಂಡು ಮಾತ ಒಂಜಿ ಕಲಾವಿದ ಇಪ್ಪುಂಡು ಆಂಡ ಒಂಜಿ ಇತ ಎನ್ನ ಲೆಕ್ಕನೆ ತೆರೆ ಪಿರ ಇಪ್ಪುನಕಲು ಎತೋ ಜನ ಒಲ್ಲೇರು ನಿಕ್ಲೆಡ ಸ್ಪಂದನ ಟಿವಿದ ಕ್ಲೇಡಲ ಅಂಚನೆ ಇರಡಲ ಒಂಜಿ ಪನ್ಪುನು ದಾದಂದು ಕೇಂಡ ಇನ್ನೊಂಜಿ ವಿನಂತಿ ಎತೋ ಜನ ಅಂಚಿನ ಟ್ಯಾಲೆಂಟ್ ಇಪ್ಪುನಕ್ಲೇನು ಮಿತ್ತಕಲ್ನೆ ಇದೆನ್ನಲ್ಲ ಮಿತ್ತಗ ಅಂದಾರು ಅಂಚನೆ ಏತೋ ಜನ ಒಲ್ಲೇರು ತೂಪಿನ ಮಾತ ವೀಕ್ಷಕ ಬಂದುಲೆಡ ಕೇನು ನೀತೆ ಏರ್ಡ ಟ್ಯಾಲೆಂಟ್ ಉಂಡು ಅಕ್ಲೆಗ್ ಸಪೋರ್ಟ್ ಮನ್ಪುಲೆ ಎಡ್ಡೆಂದಿನೇಕೆ ಎಪ್ಪಗ್ಲ ಸಪೋರ್ಟ್ ಮನ್ಪುಲೆ ಪನೊಂದು ಮಸ್ತ್ ಖುಷಿ ಆಪುಂಡು ಆರೊಂಜಿ ಪಂಡೇರು ಅವೊಂಜಿ ಎಡ್ಡೆ ವಿಚಾರನೆ ಪನ್ನಿನ ಕುಡೊಂಜಿ ಕರೆ ಉಂಡು ಕಾರ್ಯಕ್ರಮ ಎಸ್ ಹಲೋ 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 ನಮಸ್ತೆ ಇರ್ನ ಪುದರ್ ಉಲ್ತು ಕರೆ ಮಲ್ತೊಂದುಲ್ಲಾರು ನವೀನ್ ಪಂದೆ ಕಡೆ ಮಂತಿನ ಬಾವೆ ಎಸ್ ಪಾತೆ ಎಲ್ಲಿಯಪ್ಪನ ಬಾರ್ಲೂಟಿ ಪಲ್ಲೆ ಓವಲ್ಲ ಒಂಜಿ ಘಟನೆ ನೆನಪಾಪುಡು ಇರೆಗ್ ನೆನಪುಂಡು ಪಲ್ಲೆ ಸರ್ ಆಯ್ ಪ್ರೈಮರಿ ಉಪ್ಪುನಾಗ ಒಂಜಿ ಮಾಸ್ಟರ್ ಗಂಗಿದ್ದು ಓಕೆ ಚುಚ್ಚಿದ್ದೀನಿ ಎಸ್ ಆ ರಾಕಿಯರ್ ಪಂಡದು ಚುಚ್ಚಿದಿತ್ತು ಅವರ ಓಕೆ ಬಾರಿ ಗರ್ವ ಅಂಚಾಂಡ ಅದೇನೆ ಕೈ ಕುಚ್ಚಿದ್ದು ಬಿಡ್ತೆ ಓಕೆ ಇತ್ತೆ ಎಂಚಾಪುಂಡು ಸರ್ ಆನಿದ ಆ ಬಾಲೆ ಇನಿತ ಈ ಒಂಜಿ ಕಲಾಕ್ಷೇತ್ರದ ಮೆನ್ಕೊಂದುಂಡು ಪನ್ನಗ ಖುಷಿ ಅದು ಮಸ್ತ್ ಖುಷಿ ಓಕೆ ಬಾರಿ ಖುಷಿ ಅದು ಖಂಡಿತ ಪೂರ ಇಲ್ಲ ದಕ್ಲ ಫ್ಯಾಮಿಲಿ ಹಿಡಿಯಾನೆ ಓಕೆ ಮಂತ್ ಇರ್ತಾರೆ ಇತ್ತ ಬಾರಿ ಖುಷಿ ನನಗೆ ಖಂಡಿತ ಸರ್ ಥ್ಯಾಂಕ್ ಯು ಪ್ರೀತಿ ಅರ್ನಮಿತಿ ಏಪಲ ಇಪ್ಪಡೆ ಧನ್ಯವಾದ ಇರು ಒಂಜಿ ನೆಂಪುನು ಪನ್ರೆಗೋಸ್ಕರ ಕರೆ ಮಲ್ತು ಕೂಡ ಪಾತಿರಿ ಧನ್ಯವಾದ ನಾನು ತೋರಿಸ್ತೆ ಆಯ್ಕೆ ಮಂತಿನಿ ಸರಿ ಥ್ಯಾಂಕ್ ಯು ಓಕೆ ಆ ಘಟನೆನ ಪನ್ಪುನತ್ತ ಅಂದೆ ಎನ್ನು ದಾರಿ ತೆಲ್ತೊಂದುಲ್ಲೇರು ಒಂದು ಒಂಜಿ ಬಾರಿ ಖುಷಿತ ವಿಚಾರ ಅಂದು ಪನೋದು ಅಂದೆ ಅಂದೆ ಇರ್ನ ಪ್ರೈಮರಿದ ಆ ಜೀವನ ಅಂಡ ಐದು ಬೊಕ ಇರು ಆ ಸಂದರ್ಭಡೆ ಸಾಂಸ್ಕೃತಿಕ ಕ್ಷೇತ್ರಡ್ ಇತ್ತರ ಇಜ್ಜರ ಅಂದ್ ಕೇನು ಐಕ್ ದುಮ್ಮೊಂಜಿ ಕುಡೊಂಜಿ ಕರೆ ಉಂಡು ಹಲೋ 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 ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರು ಯಾನು ವಿಜಯ್ ಪಂದ್ ಓಕೆ ಕೊಂಚಡಿ ಎಸ್ ನಮಸ್ತೆ ಸರ್ ನಮಸ್ತೆ ಕಾರ್ತಿಕ್ ರೈ ಉಳ್ಳೇರು ಸುರುಕು ಪಾತೆರ್ ನಗರ್ರೆ ಇರ್ನ ಪುದಾರ್ದೊಟ್ಟಿಗೆ ಕಾರ್ಯಕ್ರಮದ ಪಾತೆರ ಶುರು ಮಲ್ತದೇರು ಈ ಒಂಜಿ ಪ್ರತಿಭೆನು ಅರ್ನ ಸುರುತ್ತ ಪಜ್ಜೆರ್ದಿಂಚಿ ತೂವೊಂದುಲ್ಲಾರು ಇನ್ನಿತ್ತು ದಿನ ಸ್ಪಂದನ ಟಿವಿದ ವೇದಿಕೆ ತೂವೊಂದುಲ್ಲಾರು ಸರಿ ಓಕೆ ಅರ್ನ ಈ ಜರ್ನಿದ ಬಗ್ಗೆ ಪ್ರತಿ ಒಂಜಿ ಪಜ್ಜೆಲ್ನ ಇರ್ತೂತಾರೆ ನಮ್ಮ ಕಾರ್ಯಕ್ರಮದ ಟೈಟಲ್ ಅವೇ ಪ್ರತಿಭೆಯ ಪ್ರತಿ ಹೆಜ್ಜೆ ಅಂದ್ ದಾದ ಪನ್ಪ ಅವೇ ಪನ್ಪನಾಡ
ಅರ್ನ ಬಗ್ಗೆ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು ದಾಯೆ ಪಂಡ ಅರೆಗ ಎಂಕ್ಲಾವಡ್ ಅರೆಗ್ಲಾವಡ್ ನಮ್ಮ ಸಂಗೀತ ಕಲ್ತಿಜ ಝೀರೋಡ್ದು ಹೀರೋ ಪನ್ಪೇರು ಅಂಚಾದ್ ಆ ಝೀರೋ 1,00,000 ಆವಡ್ 10 ರೂಪಾಯಿ ಆವಡ್ 1 ಕೋಟಿ ಆವಡ್ ಝೀರೋಗ್ ವ್ಯಾಲ್ಯೂ ಜಾಸ್ತಿ ಅಂಚೆ ಸ್ಟೆಪ್ ಟು ಸ್ಟೆಪ್ ಶಾರ್ಟ್ ಕಟ್ ಇಜ್ಜಂದ್ರೆ ಭಂಗ ಬರ್ತದೆ ಇತ್ತು ಮಿತ್ತು ಬೈದೇರು ಸೊ എന്നോട്ടിಗೆ ಯಾಕಂದ್ರೆ ಬಂದೆ ಸುರುಕೆ ಆರಿನ ಗುರು ಲೆಕ್ಕ ಬಂದು ಬಟ್ ಅದ್ರ ಟ್ಯಾಲೆಂಟ್ ಇತ್ತೇನೆ എന്നോട്ടിಗೆ ಬರೋದು ಹೆಂಚಿನ ಫಂಕ್ಷನ್ ಇತ್ತ ತೊಂದಿತ್ತೆ ಮಗ ಎಂಕ್ಲು ಎತ್ತೋ ಬಂಗ್ ಒಟ್ಟಿಗೆ ತೂತ ಕೆಲವು ಸತಿ ಕಾರ್ಯಕ್ರಮ ಓದಿಸೊಂದಿತ್ತಾರ ಅಂಚೆ ಪೋದು ಹೋಯ್ತು ಒಂಜಿ ಏನಿಲ್ಲ ಮಂಜಿ ಮಣಿಪಾಲಡ್ ಕಾರ್ಯಕ್ರಮ ಉಂಡು ಬೇತ ಜಾಗ ಒಂಜಿ ಗಂಟೆ ಪೋಡೋಣ ಆ ಗಾಡಿಡ್ ಅರ್ನ ಜೀವದ ಲೆಕ್ಕ ಬಿಡುದು ಏನೋ ಆ ಟೈಮ್ ಸರಿ ಎತ್ತ ಒಂದಿತ್ತೇರು ಪಕ್ಕ ನಾವು ಪ್ರೋಗ್ರಾಮ್ ಪೋಣದ ಆದಲ್ಲ ಒಂಜಿ ಐಟಮ್ ಇತ್ತನ ಅವೆನ್ನ ಒಟ್ಟು ಮಲ್ದದು ಸೇರ್ಸಾದು ಎಂಗ ಮಸ್ತ್ ಇರ್ತದ ಕೊಂಚ ನಶಾ ಬಂದ್ ಒಂಜಿ ಶಾರ್ಟ್ ಮೂವಿ ಮಲ್ದಿತ್ತೆ ಆ ಟೈಮ್ ಎನ್ನೊಟ್ಟಿಗೆ ಒಂಜಿ ಮುಜಿನ ಅಲ್ದಿನ ಈಗ ಪೋದು ಕಲೆಕ್ಷನ್ ಗಾವಡ್ ಬೇತೆ ಬೇತೆ ರೀತಿ ಇಲ್ಲಡ್ ಸೇವೆ ಉಪ್ಪಾಡು ದೇವಸ್ಥಾನದ ಅಪ್ಪನ ಸೇವೆ ಉಪ್ಪಾಡು ಐಕ್ಲ ಸಹಕಾರ ಯಾನ್ ಮಸ್ತ್ ಕಮ್ಮಿ ಇರ್ತೀನಿ ಜೋಕ್ಲೆಗೆ ಈ ಏಜ್ದ ಜೋಕ್ಲೆಗೆ ದೈವಾರಾಧನೆದ ಬಗ್ಗೆ ಇದ್ ಬಕ್ಕ ಅಪ್ಪ ಅಮ್ಮನಲ್ಲ ಓ ಇತ್ತನಲ್ಲ ಎನ್ನ ಅಮ್ಮ ನಮ್ಮ ಇನ್ನೊಂದು ಇರ್ತಾರೆ ಯಾನ್ ಅಂಚೇನೆ ಕಾರಣ ಅಪ್ಪೆ ಬಣ್ಣ ಮಸ್ತ್ ಮೋಕೆ ಅಂಚದ ಪುನಃ ಯಾನ್ ಒಂಜಿ ಬಯಸ್ಸುನು ಈ ತೆಳ್ಳಿ ಹುಡುಗಿ ఇక్కడ ಆರೊಂಜಿ ಪಂಡಿರಾರು ಆಲ್ರೆಡಿ ಪಕ್ಕ ಪಿರುವಂಜಿ ಒಂಜಿ ನೆನಪುದಿತಾರೆ ಯಾನಿಗೆ ಅವಕಾಶ ಕೊಡ್ತೇನೆ ಆರ್ಲಾರ್ನೊಂಜಿ ಆಲ್ಬಮ್ ಡಾರ್ಲಿಂಗ್ ನಿಕ್ಕಾದೆ ಬಂತೇನೆ ಪಿಕ್ಚರ್ ಲೆವೆಲ್ ರೈಸ್ ನೈಟ್ ಒಂಜಿ ಎಂಕ್ಲೊಂಜಿ ರೋಲ್ ಕೊಡ್ತೇವೆ ಸೊ ಆರಿಗೆ ದೇವ್ರ ನನ್ನಾತ ಎಡ್ಡೆ ಮಲ್ಪಾಡು ನಿಖಲ್ ಒಂಜಿ ಸ್ಪಂದನ ಅವಕಾಶ ಕೊಡ್ತೇವೆ ಆಯ್ನಾತ್ ಮಲ್ಲ ಕಲಾವಿದ ಅವಾರ್ಡ್ ಅಪ್ಪೆ ಮುಖಾಂಬಿಕೆಲ್ಲ ಹೊರಗಜ್ಜ ರಕ್ಷಣೆ ಮಂತ್ ಕಾಪಾಡರೆ ಥ್ಯಾಂಕ್ ಯು ದೇವಣ್ಣ ಮೋಕೆ ದೀನಕ್ಕೆ ಇರ್ನ ಆಶೀರ್ವಾದ ಸಹಕಾರ ಏಪಲ್ ಇಂಚನೆ ಇಪ್ಪಾಡು ಓಕೆ ಧನ್ಯವಾದ ಸರ್ ಲವ್ ಯು ಥ್ಯಾಂಕ್ ಯು ಯಾನಕೇಂದಿತ್ತು ಇರಡ ಪ್ರೈಮರಿ ಜೀವನ ಅಂಚಿನ ಹೈಸ್ಕೂಲ್ ಜೀವನ ಆ ಸಂದರ್ಭದಲ್ಲಿ ಸಾಂಸ್ಕೃತಿಕ ವೇದಿಕೆದ ಒಟ್ಟೊಟ್ಟಿಗೆ ಇರ್ತಾರ ಅತ್ತ ಐದು ಬೊಕ್ಕ ಆರ್ನೊಟ್ಟಿಗೆ ದೇವಣ್ಣನೊಟ್ಟಿಗೆ ಪೋಂದಿತ್ತೆ ಓಕೆ ಪ್ರೈಮರಿದ ಸಂದರ್ಭ ಆ ಪ್ರೈಮರಿ ಪಂಡ ಆ ಟೈಮ್ ಇಜ್ಜಾನ್ ಐದು ಬಕ್ಕ ಎಜುಕೇಶನ್ ಏನು ಉಂತ ಎಜುಕೇಶನ್ ದಾದಂದು ಕೇಂಡ ಐಟೋರ ಇಂಟ್ರೆಸ್ಟ್ ಪೋಯ್ ಬಕ್ಕ ಐಕೋರ ಇಂಟ್ರೆಸ್ಟ್ ಪೊಗ್ಗಿ ಬಕ್ಕ ಒಲ್ಪ ಬುಡಿಯರ ಯಾನ್ ಶ್ರೀದೇವಿ ನೆಟ್ಟು ಬುಡಿಯ ಶ್ರೀದೇವಿ ಇನ್ಸ್ಟಿಟ್ಯೂಷನ್ಸ್ ಪಂಡ ದಾದ ಕಲ್ತುಂತಾರ ಯಾನ್ ಸೆಕೆಂಡ್ PU ಕಲ್ತೊಂದಿತ್ತೆ ಐದು ಬಕ್ಕ ಎಜುಕೇಶನ್ ದ ಮಿತ್ ಆ ಥಿಂಕ್ ಕಾನ್ಸಂಟ್ರೇಟ್ ಮನ್ಪೇರ ಆಯ್ಜಿ ಸಿಂಗಿಂಗ್ ದ ಮಿತ್ ತೊಂದರೆ ಇಜ್ಜಿತ್ತ ದೇವೇರೆ ಒಂಜಿ ಕೈ ಬಿಡ್ತು ಜೇರ ಇತ್ತೆಗಲ ಎಜುಕೇಶನ್ PUC ಉಂತದ PUC ಉಂತದೆ ಖಂಡಿತವಾದ ಎಂಕೊಂಜಿ ಆಸೆ ಉಂಡವನ್ ಕಂಟಿನ್ಯೂ ಮನ್ಪೋಡು ಬಂದು ಖಂಡಿತವಾದ ಮನ್ಪೋಯನ್ ಓಕೆ ಕ್ಯೂರಿಯಾಸಿಟಿಗೋಸ್ಕರ ಕೇನು ಇರಡ ಈಗ ಆಸೆ ಉಂಡ ಅಂತ ಮನಸ್ಸದೊಲ್ಲ ದಾದನ ಬೇಜಾರಿಜ್ಜ ಯಾನ್ PU ಡೇ ಉಂತಾರ ಬಲ್ಲಿತ್ತು ದಾದನ ಒಂಜಿ ಕಂಟಿನ್ಯೂ ಮಂತುದು ಐತನಗ ಒಂಜಿ ಡಿಗ್ರಿ ದಾದನ ಇತ್ತುದು ಎಸ್ ಅಂಡ್ ಬೇಜಾರು ಪನ್ಪಿನ ಉಂಡು ಬೇತಕ್ಲೇನ್ ತೂನಗಿತ್ತ ಕಾಲೇಜ್ ಪೋನ ಆಸೆ ಆಪು ನಮಕ್ಲೊಂಜಿ ಪೋತಲ್ಲೇತ ಪಂತ್ ಅಂಡ ಒಂಜಿ ಒಂದ್ ಸೈಡ್ ತೂಪಿನಿಂದ ಅಂಡ ಒರಿ ಮಿತ್ತು ಬರೋಡು ಉಂದಾಂಡ ಆಯ್ ಕಲ್ತದೆ ಮಿತ್ತು ಬರೋಡು ಪನ್ಪು ನಾವು ಇಪ್ಪುಜಿ ಬೋರ್ಡು ಎಜುಕೇಶನ್ ಈಸ್ ಇಂಪಾರ್ಟೆಂಟ್ ಅಂಡ್ ಅಲ್ಲ ಒಂಜಿ ಕಲೆತ್ತ ಮಿತ್ತು ಎಂಗವೇ ಕಡೆ ಪಂಡ ಇಂಕೊಂಜಿ ದಾದಂಡಲ ಇಂಚ ಒಂಜಿ ಕಲೆಟ್ ಮಿತ್ತು ಬರೋಡು ಬಂದು ಬಾರಿ ಒಂಜಿ ಆಸೆ ಇತ್ತು ಸೊ ಅಂಚ ಆ ರೀತಿದ ಸಾದಿಡು ಪೋಂದುಲ್ಲ ಏನಿತ್ತು ಓಕೆ ರೈಟ್ ಒಂಜಿ ಕರೆ ಉಂಡು ಹಲೋ ಕರೆ ಕಟ್ಟಣ ಕೊಡುವರ ಪ್ರಯತ್ನ ಮಲ್ಪೊಲಿ ಎಸ್ ಓಕೆ ಕಾರ್ತಿಕ್ ರೈ ಇರಡ ಒಂಜಾತ್ ಪಾತ್ರಕತೆ ಮಲ್ತೊಂದಿಲ್ಲ ಕಾಡಿರ್ದು ಪಕ್ಕ ಒಂಜಾತ್ ಜನತ ಪ್ರತಿಕ್ರಿಯೆಲ್ಲ ದೆತ್ತೊಂದಿಲ್ಲ ವಾ ರೀತಿ ಇರ್ನ ಜರ್ನಿ ಇತ್ತಂಡು ಅಂಚನೆ ಅಕ್ಲೆಗ್ ಅಕನ ಮನಸ್ಸು ಇರ್ನ ಬಗ್ಗೆ ಇಪ್ಪುನಂಚಿನ ನೆಂಪು ಆದಿಪ್ಪು ಪೂರ ವಿಚಾರಡ್ಲ ಪಾತಿರೊಂದಿಲ್ಲ ಕಾರ್ತಿಕ್ ರೈ ಇರ್ನ ಬಗ್ಗೆ ಒಂಜಾತ ಅರ್ಡನೆ ಪಾತ್ರಕತೆ ಮಲ್ಪುನಂಚಿನ ಪ್ರಯತ್ನ ಮಲ್ಪುವ ಐಕ್ ದುಂಬು ಒಂಜೆಲ್ಲಿಯ ವಿರಾಮ.
ವಿರಾಮದ ಬೊಕ್ಕ ಕುಡೋರ ಪ್ರತಿಭೆಯ ಪ್ರತಿಹೆಜ್ಜೆ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಾರ್ತಿಕ್ ರೈ ಪನಪನಂಚಿನ ಗಾಯನ ಕ್ಷೇತ್ರ, ನಟನಾ ಕ್ಷೇತ್ರ ಅಂಚನೆ ಸಾಂಸ್ಕೃತಿಕ ಕ್ಷೇತ್ರದ ಯುವ ಪ್ರತಿಭೆದ ಯಾನ ಪಾತ್ರ ಉಂಟೆ ಅರ್ನ ಜೀವನ ಅರೆಗೆ ತಿಕ್ಕನಂಚಿನ ಸವಾಲು ಅತನ ಆರು ಬತ್ತಿನಂಚಿನ ಪರಿಶ್ರಮ ಇಪ್ಪ ಇನ್ನ ಬಗ್ಗೆ ಪಾತ್ರ ಒಂದೇ ಇತ್ತು. ಕರೆ ಉಂಡು ಕಾರ್ಯಕ್ರಮದ ಸುರುಕು ಕರೆನೇ ಸ್ವೀಕಾರ ಮನ್ಪುಗ. ಹಲೋ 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 ನಮಸ್ತೆ. ಇನ್ನು ಪುದರ್ ಉಲ್ತ ಕರೆ ಮಲ್ತಂದಲ್ಲ ಪ್ರತೀಶ್ ಅಂತ. ಓಕೆ ಪ್ರತೀಶ್ ಗೌರೀಶ್ ಬಂದು ಕುಡ್ಲ ಕೊಂಚ ಎಸ್ ಎಸ್ ಪಾತಿರ್ಲಿ ಪ್ರತಿಭೆಯ ಪ್ರತಿಹೆಜ್ಜೆ ಕಾರ್ಯಕ್ರಮದ ಕಾರ್ತಿಕ್ ರೈ ಉಳ್ಳೇ. ನಮಸ್ತೆ ನಮಸ್ತೆ ಸತೀಶ್ ಭಾಯ್. ಎಲ್ಲರಿಗೆ ಕಾರ್ತಿಕ್ ಸೂಪರ್ ಸೂಪರ್ ಅಣ್ಣ ನಿಖಲ್ ಆಶೀರ್ವಾದ. ಮಸ್ತ್ ಖುಷಿ ಒಂದುಂಡು ಕಾರ್ತಿಕ್ ರೈ ಬಾರಿ ನಮ್ಮೆಲ್ಲ ವೇದಿಕೆ ಹಿಡ್ಕೊಂಡು ಥ್ಯಾಂಕ್ಸ್ ಅಣ್ಣ. ಈತ ಮಲ್ಲ ಸಾಧನೆ ಮಾಡ್ತೇನೆ ಈಗ ಸುರುಕಾದಿರಿಗೆ ಸೊಲ್ಮೇಲು ಥ್ಯಾಂಕ್ಸ್ ಅಣ್ಣ. ಅಂಡ್ ಮಾತ ವೀಕ್ಷಕರ ಒಂಜಿ ಭಿನ್ನ ಐತೆ ಒಂಜಿ ಪ್ರತಿಭೆ ಸಕಲ ಕಲ ವಲ್ಲಭೆ ಪಂಡಲ ತಪ್ಪತ್ತು ಯಾಕನಗ ನಮ್ಮ ಸಂಸ್ಕೃತಿಗೆ ಬೋಡಾಯಿನ ಮಾತ ಬಿಂಬಲ್ಲ ಒಟ್ಟಿಗೆ ದಿವೊಂದು ಅಂಚೆ ಪದತಂಚಿ ನಿರೂಪಣೆ ಒಬ್ಬರದು ಮದಿಪು ದೇವೇರ್ನ ಒಂಜಿ ಸೌಜನ್ಯತೆ ಮಸ್ತ್ ಜನಕ್ಕೆ ಬೋಡಾಯಿನ ಒಂಜಿ ಒಂಜಿ ಹೆಡ್ಡೆ ಗುಣವು ಸೌಜನ್ಯತೆ ಈ ವ್ಯಕ್ತಿರ ಉಂಡು. ದೇವರನ ಆಶೀರ್ವಾದ ನನಲ ಬುಲೆಯೋಡು ನನಾತ್ ಒಂಜಿ ಪೊರ್ಲಾರ್ಮೆದ ಒಂಜಿ ಪೆರ್ಮೆದ ಈ ಮಣ್ಣುಗೆ ಕಂತು ಕೊರಡು ಬಂದು ಅದೇ ಬೇಡ ನಟ್ಟನ್ವೆ ಥ್ಯಾಂಕ್ಸ್ ಪ್ರತೀಶ್ ಭಾಯ್. ಒಂಜಿ ಮಲ್ಲ ಮಟ್ಟದ ನಿರೂಪಕ್ಕೆ ಪಂಡಲ ತಪ್ಪ ಪ್ರತೀಶರೇ ಪಲ್ಲೆ ಸರ್ ಈರಿಡ ಕೇನುಡು ಕಾರ್ತಿಕ್ ರೈ ಬೇರಡ ಈರ್ ತೂಯಿನಂಚಿನ ಪಂಡ ಈರೆಗೆ ಬೇರಡ ಈರ್ ಪಂಡರ ಸಕಲ ಕಲ ವಲ್ಲಭೆ ಎಂದು ಬೇತೆ ಬೇತೆ ಕಲಾ ಪ್ರಕಾರಡ ಮೆನ್ಕುನಂಚಿನ ಪ್ರತಿಭೆ ಅಂಡ ಈರೆಗಿನ ಬೇರಡ ಗಾಯನ ಇಷ್ಟ ಆಪಣ, ನಿರೂಪಣೆ ಇಷ್ಟ ಆಪಣ, ನಟನೆ ಇಷ್ಟ ಆಪಣ, ಓವು ಇಷ್ಟ ಆಪಣ, ಈರೆಗೆ ಜಾಸ್ತಿ ಓವು ಇಷ್ಟ ಆಪಣ. ಎಂಕ್ ಸಿಂಗಿಂಗ್ ಮಸ್ತ್ ಇಷ್ಟ ಆಪುಂಡು. ಓಕೆ ಮಾತ ಇಷ್ಟ ಆಪುಂಡು ಬಟ್ ಸಿಂಗಿಂಗ್ ಅವು ಪಂಪೇತ ಒಂಜಿ ಈ ರೀತಿ ಒಣಸು ಬಳಸದ ಓವಿಯ ಇಡ್ಡೆ ಖುಷಿ ಅಂಡ್ ಬಂದಾಗ ಮಾತೆಲ್ಲ ಸುಕ್ಕ ಅಂದ್ ಬಂದ್ಪೇರು. ಹೆಂಗ್ ಸುಕ್ಕ ಬಾರಿ ಇಷ್ಟ ಅಂಡ್ ಬಂದ್ಪೇರು. ಕೆಲವರು ಮೀನ್ ಬಾರಿ ಇಷ್ಟ ಅಂಡ್ ಬಂದ್ಪೇರು. ಸೊ ಯಾನೊಂಚೂರು ಮೀನನ್ನ ಜಾಸ್ತಿ ಇಷ್ಟ ಮಲ್ಪುನೆ ಅಂಚನೆ ಮೆರ್ನ ಸಿಂಗಿಂಗ್ ದ ವಿಷಯ ಬಂದಾಗ ಸಿಂಗಿಂಗ್ ಮಸ್ತ್ ಇಷ್ಟ ಮಲ್ಪೇನು ಬಣ್ಣ ಒಟ್ಟಿಗೆ ಸುರು ಕೋದ್ಪನಾಗ ಆದ್ರೆ ನಮ್ಮ ಸುಮಾರು ವೇದಿಕೆ ಒಟ್ಟಿಗೆ ಹತ್ತಿನ ಉಂಡು ಅದ್ರ ಪರ್ನ ಪದಕಿ ದಿನ ಉಂಡು ಆ ಪದಕದ ತರಪಂದ ದಿನ ಉಂಡು ಮಸ್ತ್ ಖುಷಿ ಆಪುಂಡಾರ ಒಂಜಿ ಖಂಡಿತ ದಾದ ಪನ್ಪರ ಸರ್ ಈ ಒಂಜಿ ವೇದಿಕೆ ಕುಲ್ದೇರು ಅರೆಗೆ ನನ್ನ ದುಂಬುಗೊಂಜಿ ಸಜೆಷನ್ಸ್ ಅತನ ದಾದ ಒಂಜಿ ಸಲಹೆ ಕೊರ್ಪುಂಡು ನನ್ನ ದಾದ ಕೊರ್ಪಾರು ಒಂಜೇ ಪಾತೆರ ಜೀವ ಎರಡು ಕಾರು ಇಪ್ಪನಕಲ್ ಕಾರ್ದಡಿ ಉಪ್ಪೇರು ದುಂಬು ಪೋಪಿನ ಸಾತಿಡೀರಿಗೆ ಎಂಚ ತೋಜುನು ಅಂಚ ದುಂಬು ಪೋಲೆ ಬೊಕ್ಕ ಇರೆಗೆ ಎಂಚ ಸರಿ ತೋಜುನು ವಾ ಧರ್ಮ ಮಾರ್ಗಡಿ ಪಜ್ಜೆದಿ ಒಂದು ಪೋತಾರ ಆ ಧರ್ಮ ಮಾರ್ಗಡ ದುಂಬು ಪೋಲೆ ದೇವರಿರೇನೆ ಕಾಪೇರು. ಖಂಡಿತ ಥ್ಯಾಂಕ್ಸ್. ಮಂಡೇಡ್ ಮಂಡೇಡ್ ಬೇತೆ ಜೀವನಂದೆ ಇರ್ನ ಧರ್ಮ ಮಾರ್ಗಡು ನಡತನ್ನ ಆತೆ ಸೇರುಲೇರೆ ಓರೆಕ್ಲ ನಲ್ಲ ಬುಲೆಯೋಡು ಆತೆ ಆಸೆ. ಥ್ಯಾಂಕ್ ಯು ಅಣ್ಣ. ಧನ್ಯವಾದ ಪ್ರತೀಶ್. ಪಾತಿರ್ಲೆ ಕಾರ್ತಿಕ್ ಒಂಜಿ ಕಲಾವಿದೆ ಬೊಕ್ಕೊಂಜಿ ತನ್ನೊಟ್ಟು ಕುಡೋರಿ ಕಲಾವಿದೆ ಉಲ್ಲೆ ಬನ್ನ ಆಯನ ಬಗ್ಗೆಟ್ ಒಂಜಿ ಆತ ಪ್ರೀತಿ ತೋಜ್ಪಾವನ ತೂಪಿನ ಜಗತ್ತಿಗೆ ಭಾರಿ ಕಮ್ಮಿ ತೋಜುಂಡು ಯಾಪನ್ನಾಗ ಇತ್ತೆದ ಸಂದರ್ಭಡ್ ಪೂರ ಎಲ್ಲ ಅಕಲಕನ ಪ್ರಚಾರಡ್ ಬಿಸಿ ಅಂಡ ಈರು ಬಾಕಿ ತನಕನ ಪ್ರೀತಿಲ ಸಂಪಾದನೆ ಮಂತದರು ಪಾತಿರಕ್ಕೆ ಒಂಜಿ ಕರೆ ಉಂಟು. ಹಲೋ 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 ನಮಸ್ತೆ. ಈರ್ನ ಪುದರ್ ಒಲ್ತ ಕರೆ ಮಲ್ತೊಂದುಲ್ಲ ಅಮಿತ್ ಬಂದು ಓಕೆ ಓಕೆ ಪಾತಿರ್ಲೆ ಸರ್ ಕಾರ್ತಿಕ್ ರೈ ಉಳ್ಳೇರಿ ನಮ್ಮ ಸ್ಟುಡಿಯೋಡು. ಖುಷಿ ಆಪುಂಡು ಒಂಜಿ ಫ್ರೆಂಡ್ ಅದು ಒಂಜಿ ವೇದಿಕೆ ಮಿತ್ತುಲೆ ಬನ್ನಾಗ. ಥ್ಯಾಂಕ್ ಯು ಅಮಿತ್, ನನ್ನ ಬೆಸ್ಟ್ ಫ್ರೆಂಡ್. ಓಕೆ
ನಂಬುದಿನ ಅಪ್ಪ ಅವಡು ಅಜ್ಜ ಅವಡು ಆಯ್ತು ನನಾಕ್ ಎಟ್ಟೆ ಮಲ್ಪಡು ಆಯ್ನ ದಾದ ಪೂರ ಡ್ರೀಮ್ಸ್ ಉಂಡು ಪೂರ ಕಂಪ್ಲೀಟ್ ಆಗ್ಲಿಕ್ಕೆ ತೂ ನೋಡ್ ಬಂದೆ ಥ್ಯಾಂಕ್ ಯು. ಓಕೆ, ಖಂಡಿತ ಸರ್. ನಿಖಲ್ನ ಈ ಫ್ರೆಂಡ್ಶಿಪ್ ಅವಾರ್ಡ್ ಪೂರಲ ಇಂಚಿನ ಪಡಂಚಿನ ನಿಖಲ್ನ ಸಪೋರ್ಟ್ ಪನ್ಪುನ ಈ ಪ್ರತಿಭೆದ ಒಟ್ಟುಗು ಜೊತೆ ಪಡಪಂಡದಕ್ಕೆ ಏನೋ ಸರ್. ಖಂಡಿತ ಸಪೋರ್ಟ್ ಉಪ್ಪುಂಡು ಅಂಡ್ ಆಯಲ ಆತ ಎಂಕ್ಲಿಗೆ ಎಂಕ್ಲು ಸಪೋರ್ಟ್ ಮಲ್ಪ ಇದು ಡಬಲ್ ಎಂಕ್ಲೆ ಸಪೋರ್ಟ್ ಮಲ್ಪೆ ಓ ವಿಷಯ ಬಡು ಪೂರ ಇತ್ತ ಎನ್ನೊಂಜಿ ಸಾಂಗ್ ರಿಲೀಸ್ ಆಂಡ್ ಐಕ್ ಎದುರುಂತದು ಇಕ್ ದಾದ ಬೇಲೆ ಅವಡು ಪೂರ ಇಕ್ ದಾದ ಎಟ್ಟು ಜೆಡ್ ಪೂರ ಬೇಲೆ ಮಲ್ಪದು ಕೊಡ್ತೆ ಎದುರುಂತದು ಖುಷಿ ಆಪುಂಡು ಇಂಚಿನವರಿಗೆ ಫ್ರೆಂಡ್ ಇಂದು ದಿಕ್ಕದೇಟ ಬಂದು. ಓಕೆ, ಥ್ಯಾಂಕ್ ಯು ಅಮಿತ್. ಖಂಡಿತ ಸರ್, ಧನ್ಯವಾದ. ಕರೆ ಮಲ್ತೀನಿ. ಸರಿ, ಥ್ಯಾಂಕ್ ಯು. ಓಕೆ, ಒಂಜಾತ್ ಕಲಾವಿದರ ನೋಟು ಇರ್ನ ಓಡಾನಾಟ ಜೊತೆಟ್ಟು ಅಕ್ಕಲ್ ಇರ್ನ ಮಿತ್ತು ದೀತ ನಂಚಿನ ಗೌರವ ಈ ಬಗೆಟ್ ದಾದ ಪನ್ಪರಿ ಎಕಡೆ ಪಂಡೆನ್ ನಮ ಮಿತ್ತು ಬರ ಲೀಲಾಂಟಿ ಪಂಡೆ ಕಡೆ ನಮ ಮಿತ್ತು ಬರ್ಪಿನತ್ತ ನಮ್ಮೊಟ್ಟಿಗೆ ಕನ ಓಡು ಅಂಚ ಅದು ಆಯಲ ಒಂಜಿ ಫಸ್ಟ್ ಸಿಂಗಿಂಗ್ ಆಯನ. ಸೊ ಆ ಇಂಟ್ರೆಸ್ಟ್ ಉಂಡು ಒರಿಡ ಟ್ಯಾಲೆಂಟ್ ಉಂಡು ಪಂಡ ಅವೇನು ಏಪಾಗ್ಲ ಸಪೋರ್ಟ್ ಮಲ್ಪಡತ್ತಂದು ದೆಂಗಾಯರವಲ್ಲಿ. ಸೊ ಆಡ ಇಂಟ್ರೆಸ್ಟ್ ಇತ್ತು, ನಾ ಇಂಟ್ರೆಸ್ಟ್ನ ಇಂಚ ಇಂಚ ಸಾಂಗ್ ಮಲ್ಪೆ ಪಂಡೆ ಆಯನ ಮಲ್ತೆ ಬಕೊಂಜೆನ್ನ ಮಾಮೂಲ ಮಾಮಿಲಲ್ಲಿ ಅಕ್ಲೇನ ಬಗ್ಗೆ ಈ ಪೊರ್ತರು ಪರೋಡೆ ಆಪುಂಡು. ಇನ್ನೊಂಜಿ ಪೊಪ್ಪ ಅರ್ನ ಬಗ್ಗೆ ಪಾತಿರ್ಗ ಕರೆ ಉಂಟು. ಎಸ್, ಹಲೋ, ಕರೆ ಕಟ್ಟ ಎಸ್ ಪಾತಿರ್ಲಿ. ಎಸ್, ಅಕ್ಲೇನ ಬಗ್ಗೆ ಪರೋಡು ನಾನು ಎನ್ನ ಪೊಪ್ಪಮ್ಮ ಎಂಚೊಲ್ಲೆರ ಇಂಕ ಅಕ್ಕಲ್ ಅಂಚನೆ ಪ್ರಭಾಕರ್ ಆ್ಯಂಡ್ ರೂಪ ಶೆಟ್ಟಿ ಎನ್ನ ಇತ್ತೆ ಇಪ್ಪುನ್ ಕುಡ್ಲ ಬತ್ತನ ಇಂಕ ಇಲ್ಲಿ ಪಂಡ ಅಕ್ಕಲ್ಲ ಮಾತ್ರ. ಓಕೆ, ಸೊ ಇಂಕೊಂಜಿ ಎಲ್ಲೆಡ್ ದಿಂಚ ಅಕ್ಕಲೆ ನಾನು ಎಲ್ಲೆಡ್ ದಿಂಚ ತೂತಿನ ಅಕ್ಕಲೆ ಏನೊಂಜಿ ಪೊಪ್ಪಮ್ಮ ಎಂಚೊಲ್ಲೆರ ಅಕ್ಕಲ್ಲ ಅಂಚನೆ ಇಂಕ ಬಾಯಿಗೆ ನುಪ್ಪು ಕೊಡ್ತೀನಿ ಅಕ್ಕಲೆ. ಸೊ ಆರ್ನ ಮಗೆ ಉಳ್ಳೆ ಏನ ಮೆಗ್ಗಿ ಹವೀಶ್ ಶೆಟ್ಟಿ ಬಂದು. ಸೊ ಆ್ಯಡಲ್ಲ ಒಂಜಿ ಸಿಂಗಿಂಗ್ ದ ಟ್ಯಾಲೆಂಟ್ ಉಂಡು. ಬಟ್ ರೀಸೆಂಟ್ ಆದ ಆ್ಯಡ್ಲ ಒಂಜಿ ಆಯನ ಪೀರೋ ಬರ್ತದೆ, ಆಯನ ಸಾಂಗ್ ಪೂರ ರೆಕಾರ್ಡಿಂಗ್ ಮಂತದು. ಸೊ ಕದಲಿ ಕೈಲಾಸ ಪನ್ಪಿನ ಚಿತ್ರ ಒಂಜಿ ಬಾರಿ ಮಲ್ಲ ಪುಗರ್ತೆ ಪಡೆಂಡವು ಮೊರಡಿ ನ್ಯೂಸ್ ನೇಷನ್ ಚಾನಲ್ಡ ಸಾಂಗ್ ಬರ್ತದೆ. ಸೊ ಯಾನಿಲ್ಲ ತಂಪೋಯಿನಿ ಆಡೊಂಜಿ ಟ್ಯಾಲೆಂಟ್ ಇತ್ತು ನಾವೇನು ತೋಷ್ಪಾಯ ಆತಿ ನವನ ದಾಲಚ್ಚಿ. ಓಕೆ, ಓಕೆ, ರೈಟ್. ಸೊ ಕಲಾವಿದರು ಇರ್ನೊಟ್ಟಿಗೆ ಇಪ್ಪುನಾಕಲು ಈತನೇಟ ಇರ್ನೊಟ್ಟಿಗೆ ಬೈದನಕಲು ಪೂರೆಲ್ಲ ಇರೇನು ಮೌಕ್ಯ ಮನ್ಪುನ ರೀತಿನ ತೂನಾಗ. ಸೊ ಇರ್ದ ಇಪ್ಪುನಂಚಿನ ಅನ್ಯೋನ್ಯತೆಯನ್ನು ತೂನಾಗ ಅಲ್ಲಿ ಒಯ್ ರೀತಿದ ಈ ಸಂಬಂಧ ಒಯ್ ರೀತಿದ ಬಿರುಕು ಪನ್ಪುನ ಇಜ್ಜಿ ನೇರ ನೇರ ಉಂಡು ದಾದ ಪನ್ಪರ ಈ ಬಗ್ಗೆ ಒಂಜಿ ಕರೆ ಉಂಟು. ಹಲೋ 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 ಹಲೋ, ನಮಸ್ತೆ. ನಾ ಬೋದರ್ ಒಲ್ತು ಕರೆ ಮಲ್ತಾರ ಓಕೆ, ಪಾತಿರ್ಲಿ ಸರ್. ಕಾರ್ತಿಕ್ ರೈ ಉಳ್ಳೇರು. ಕಾರ್ತಿಕ್ ಬಿಡು ಎಂಚಲ್ಲರು. ನಮಸ್ತೆ, ಹುಷಾರಲ್ಲ. ವೇದಿಕೆ ಹಿಡಿದು ಬಾರಿ ಖುಷಿ ಆಗ್ಬಿಟ್ಟು. ಥ್ಯಾಂಕ್ ಯು ಬ್ರೋ, ಥ್ಯಾಂಕ್ ಯು. ಏಪಲ್ಲ ಸಪೋರ್ಟ್ ಇಂಚನ್ ಎಪ್ಪಾಡ್ಲಿಕ್ಲೇನ ದಾದ ಪನ್ಪರ್ ಸರ್. ಕಾರ್ತಿಕೇರ್ನ ಬಗ್ಗೆ ಇಟ್ಟು ದಾದ ಪನ್ಪರಿ ಖುಷಿ ಆಗ್ಬಿಡು ಸರ್ ಒಂಜಿ ವೇದಿಕೆ ಹಿಡಿದುತ್ತಾರೆ. ಓಕೆ, ಖಂಡಿತ ಸರ್. ಇರ್ನ ಖುಷಿ ಇಂಚನೆ ಇಪ್ಪಾಡು ಆ ಖುಷಿ ಯಾರಿಗೆ ಬೆಂಬಲದ ರೀತಿಯ ಬರಡು ಸರ್. ಓಕೆ ಓಕೆ ಸರ್, ಎಸ್, ಧನ್ಯವಾದ ಸರ್, ಧನ್ಯವಾದ. ಓಕೆ, ಪಾತಿರಂತ ಪಾತಿರ್ಲಿ ಅವೇ ಎಕ್ಕಡ ಪನ್ನ ಲೆಕ್ಕನೆ ఆయన ಸಾಂಗ್ಸ್ ಫಿನಿಶ್ ಮಂತೆ. ಓಕೆ, ಸೊ ಒಂಜಿ ಮಸ್ತ್ ಪುಗರ್ತೆ ಪಡೆಂಡು ಕದಲಿ ಕೈಲಾಸ ಕದ್ರಿ ನಮ್ಮ ಮೊಕುಲ್ನ ಹಿಂದೂ ಜಾಗರಣ ನಮ್ಮ ಬಜರಂಗ ದಳದ ಸಂಚಾಲಕರನ ಮೂಲಕ ಕದ್ರಿದ ನಮ್ಮ ಪ್ರೊಸೆಷನ್ ಅವೇನು ಬಿಡುಗಡೆ ಮಂತ ಮೊಸರು ಕುಡಿಕೆದಾನೆ. ಎಸ್, ಸೂಪರ್. ಕುಡಂಚಿ ಕರೆ ಉಂಡು. ಹಲೋ ಹಲೋ ಹಲೋ, ಕನೆಕ್ಟ್ ಮಾಡ್ಕೊಳ್ಳ್ಯಾ? ಎಸ್, ಕನೆಕ್ಟೆಡ್ ಉಂಡು ಸರ್. ಇರ್ ನೇರ ಪ್ರಸಾರ ನೇರವಾದುಲ್ಲಾರು ಪಾತಿರ್ಲಿ ಪಾತಿರ್ಲಿ ಸರ್. ಹಲೋ ಹಲೋ ಹಲೋ, ಇರ್ನ ಪುದರ ಒಲ್ತು ಕರೆ ಮಲ್ತುಲ್ಲಾರು. ಶಶಾಂಕ್ ಗುಡ್ಲರ್, ಶಶಾಂಕ್ ಆಚಾರ್ಯ. ಓಕೆ, ನಮಸ್ತೆ ಶಶಾಂಕರೇ. ಈ ವೇದಿಕೆ ಮಸ್ತ್ ಖುಷಿ ಉಂಟು. ಬಟ್ ಬಂದಿನ ಬಂದ ನಮ್ಮ ಕಣ್ಣೆದುರು ತೂತ ಒಂಜಿ ಅಚೀವ್ಮೆಂಟ್ ಮಲ್ಲ ಅಚೀವ್ಮೆಂಟ್ ಮಲ್ತಿಲ್ಲ ಕಣ್ಣೆ ಪಂಡ ತಪ್ಪ ಉಂಡು ಪಂಡ ಅರಡು ಒಂಜಿ ಹಠ ಪಂಪಿನುಂಡು ಯಾತ್ವಿನ ಮಟ್ಟದ ಪಂಡ ಸ್ಟಾರ್ಟಿಂಗ್ ಆಲ್ಬಮ್ ಸಾಂಗ್ ಹಾಪಿನ ಇನಿಕ್ ಮುಟ್ಟಲ ಅಂತ ತಗೊಂಡುಲ್ಲಾರೆ ಕ್ಯಾಮೆರಾ ಪಂಡ ಅಂಡ ಅವೇನು ಕಂಪ್ಲೀಟ್ ಆವಂದಾರು ಬುಡ್ಬುದೇರು. ಓಕೆ, ಒಂಜಿ ಗುಣ ಬೊಕ ಡೌನ್ ಟು ಅರ್ತ್ ಇದಕ್ಕೆ ಎಲ್ಲಿ ಬಾಲ್ಯದಲ್ಲ ಒಂಜಿ ಪ್ರಾಯದಕ್ಲಾಡ ಒಂಜಿ ರೆಸ್ಪೆಕ್ಟ್ ಕೊರ್ದು ಬಾತೆರ್ನ ಉಂಡತೆ ಅವನಿ ಗುಣ ಬಾರಿ ಮಲ್ಲ. ಓಕೆ ಓಕೆ, ಒಂಜಿ ಎನ್ನ ಫಸ್ಟ್ ಇಡದಲ್ಲ ಇತ್ತ ಮುಟ್ಟ. ಧನ್ಯವಾದ ಸರ್, ಕರೆ ಮಲ್ತೀನಿ. ಓಕೆ, ರೈಟ್. ಸ್ಮೇರ್ನ ಬಗ್ಗೆ ಫನೋಡೆ ಆಪುಂಡು ಶಶಾಂಕ್ ಆಚಾರ್ಯ ಒಂಜಿ ವೆಕ್ಟರ್ ಆರ್ಟಿಸ್ಟ್ ಒಂಜಿ ಮಾತಾಡಗ್ಲ ಗುರುತು ಇತ್ತಿನೇನೆ ಅಂಚ ಅದೇ ಪನಗೆ ಎನ್ನ ಫಸ್ಟ್ ಇಡ್ದು ಕರ್ತಿದಿ ಕಲ್ಲುಟ್ಟಿನ ಸಾಂಗ್ ಪಂಡೆ ಅಲ್ಪರ್ದು ಹಿರೇ ಮುಟ್ಟಾಗ ಓ ಆಲ್ಬಮ್ ಪೂರ ಆವೊಂದುಂಡು. ಸೊ ಐತ ಮಾತ ಕ್ಯಾಮರಾ ವರ್ಕ್ ಬಂದಿನಾರು. ಓಕೆ, ಸೊ ಒಂಜಿ ಮಲ್ಲ ಮಟ್ಟದ ಆರ್ಲ ಒಂಜಿ ಕಲಾವಿದೆ ಪಂಡಲ ತಪ್ಪವ ಅಂತುಲ್ ನಾಡದ ಸೊಲ್ಮೇಲು ಎಸ್ ಜೆ ಬೈ ಕಾಲ್ ಮಂತೀನಿ. ಶಶಾಂಕ್ ಆಚಾರ್ಯ
ವೆಕ್ಟರ್ ಆರ್ಟ್ ಆ ಕ್ಷೇತ್ರಡ್ ಸಂಚಲನ ಮಂತನಂಚಿನ ಒಂಜಿ ಅದ್ಭುತ ಪ್ರತಿಭೆ. ಸೊ ಆರೆಲ್ಲ ಇರ್ನೊಟ್ಟಿಗೆ ಅವೇ ಪ್ರೀತಿನ ತೋಚ್ಪೊಂದುಲ್ಲೇರು ಪನ್ನಗ ಇರ್ನೋಲೈಡ್ ದಾದನ ಆ ರೀತಿದ ಬಾಂಧವ್ಯದ ಸೆಳೆತ ಉಂಡು ಪನ್ಪುನ ಸುಳ್ಳಾರ್ ಕುಡೊಂಜಿ ಕರೆ ಉಂಡು. ಹಲೋ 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 ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರು. ಪ್ರಶಾಂತ್ ರೈ ಕುಡ್ಲ ಫೋನ್ ಮಾಡೋದಿಲ್ಲ. ಓಕೆ ಪಾತಿರ್ಲಿ ಸರ್. ಕಾರ್ತಿಕ್ ರೈ ಉಳ್ಳೇರು ಕಾರ್ಯಕ್ರಮ ಗುರ್ತುಂಟು ಕಾರ್ತಿಕ್ ಗೊತ್ತುಂಡು ಹಂಗೆ ಏರ್ಪಾಟಲ್ಲಿ ಎನ್ನ ಮಾಮು. ಓಕೆ ಪಾತಿರ್ಲಿ ಸರ್. ಅಂದ ಆರು ಎಡ್ಡ ಪ್ರತಿಭೆ ಉಂಡು ಆ ಕಲೆನ ತುಂಬ ಮಾಡಿ ದೇವನ ಆಶೀರ್ವಾದ ಪಡೋರಿಗೆ. ಥ್ಯಾಂಕ್ಸ್ ಮಾಮ ಮಸ್ತ್ ನಿಖಲ್ ಆಶೀರ್ವಾದ ಮೋಕೆ ಪಲ್ ಇಂಚ ನಿಪ್ಪಾಡು. ಓಕೆ ಓಕೆ ಧನ್ಯವಾದ ಸರ್ ಧನ್ಯವಾದ. ಓಕೆ ಕಾರ್ತಿಕ್ ಈತ ಪೂರ ಮಲ್ತೊಂದುಲ್ಲೇರು ಇರು ಮಲ್ತಿನಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ಆದಿಪ್ಪು ಶಾರ್ಟ್ ಫಿಲಮ್ಸ್ ಆದಿಪ್ಪು ಒಟ್ಟು ಒಂಜಿ ಲಿಸ್ಟ್ ಔಟ್ ಮಲ್ತನ ಒಂಜಿ ಆತ ಪುದರಲ್ಲೇನು ಪನೋಲಿಯಾ. ಖಂಡಿತ ಸುರುಕಾದ ಕರ್ತಿದಿ ಕಲ್ಲೊಟ್ಟಿ ಅಂಚನೆ ಧ್ಯಾನದ ದೀಪ ಒಂದು ರಡ್ಡಲ ನಮ್ಮ ಬೈಲ ಕ್ಷೇತ್ರದ ಕಡೆ ಮಂಡೆ ಆ ಕ್ಷೇತ್ರದ ಅಂಚಾದ ಬಕ್ಕ ಜಾಲ ತುಳಸಿ ಕೊರತ್ತಿ ದೈವದ ಭಕ್ತಿಗೀತೆ ಅಂಚನೆ ಪೂಗಂಧ ಪುರ್ಸದ ಕಟೀಲ್ದ ಅಪ್ಪೆನ ದೇವಸ್ಥಾನದ ಉಲೈಡ್ ತುಳು ಆಲ್ಬಮ್ ಇತಿಹಾಸ ಇನಿಮುಟ್ಟು ಏರ್ನಲ್ಲ ಶೂಟಿಂಗ್ ಮನ್ಬೇರೆ ಬಿಡ್ತಿಜೇರು ಅಲ್ಪದ ಹಸ್ರಣ್ಣರ್ನ ಆಶೀರ್ವಾದ ಅಂಚನೆ ಸಹಕಾರದ ಮೂಲಕ ದೇವಸ್ಥಾನದ ಉಲೈಡ್ ನಮ್ಮ ಶೂಟಿಂಗ್ ಆತನು ಅವು ಆಯ್ ಬಕ್ಕ ಸುಮಾರುಂಡು ಮಿನ್ಕುನ ದಿಟ್ಟಿ ಆಯ್ ಬಕ್ಕ ಸಿರಿನಂದಲ ಕಟ್ಟೆಮಾರು ಪನ್ಪಿನ ಚಿತ್ರ ಒಂಜಿ ಮಂತ್ರದೇವತನ ಸಾನ್ನಿಧ್ಯದ ಸಿರಿನಂದಲ ಪನ್ಪುನ ಚಿತ್ರನ ಸಾಂಗ್ ಅಂಚನೆ ಬಕ್ಕ ಡಾರ್ಲಿಂಗ್ ನಿಕ್ಕಾದೆ ಅವೊಂಜಿ ಬಾರಿ ಮಲ್ಲ ಪ್ರಚಾರ ಕೊಡ್ತಿನ ಚಿತ್ತನ ಪದ್ಯ ಅವಲ ಒಂಜಿ ಬಕ್ಕ ಬೇತೆ ತೋಡುಂದಾಂಡ ಭಕ್ತಿದ ಆರತಿ ಅಂಚನೆ ನಲ್ಲ ಮಸ್ತ್ ಬರ್ರ ಬಾಕಿ ಉಂಡು. ಒಂಜಿ ಕರೆ ಉಂಡು. ಹಲೋ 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 ನಮಸ್ತೆ ಇರ್ನ ಪುದರ ಒಲ್ತು ಕರೆ ಮಲ್ತೊಂದುಲ್ಲಾರು. ಹಲೋ ಹಲೋ ನಮಸ್ತೆ ದಯಮಂತ ಟಿವಿರ್ದು ಚೂರು ದೂರ ಐತಾರನ ಬಾರಿ ಪೊರ್ಲಾಪುಂಡು ಪಾತೇರಿಯರೆ. ಹಲೋ ಉದರಿಂಚ ರೂಪಾ ಮೇಡಮ್ ಓಲ್ಪಾರ್ದು. ಓಕೆ ಪಾತಿರ್ಲಿ ರೂಪಾ ಮ್ಯಾಮ್ ನಮ್ಮೊಟ್ಟಿಗೂ ಕಾರ್ತಿಕ್ ರೈ ಉಳ್ಳೇರಿ. ಇರ್ನ ವಾಯ್ಸ್ ಮಸ್ತ್ ಡಿಸ್ಟರ್ಬ್ಡ್ ಕೇನೊಂದುಂಡು. ಟಿವಿದಲ್ತು ಚೂರು ದೂರ ಬತ್ತಾರನ ಸರಿಯಾದ ಕೇನುಂಡು ಎಂಕ್ಲಿಗೆ. ಅಂಚ ನೆಟ್ವರ್ಕ್ ದ ಸಮಸ್ಯೆ ಅದೇ ಪಾತಿರ್ಲಿ. ಓಕೆ ಗೊತ್ತಾಂಡು ಪಾತಿರ್ಲಿ. ಎಸ್ ಎಕಡೆ ಪಂಡೆ ನನ್ನ ಮಾಮೂಲ ಮಾಮಿಲ ಅಂದು ಸೊ ಎನ್ನ ಮಾಮಿ ಓಕೆ ಓಕೆ ಥ್ಯಾಂಕ್ಸ್ ಸ್ವಾಮಿ ಇರ್ನ ಆಶೀರ್ವಾದ ಮೋಕೆ ಪಲ್ ಇಂಚ ನಿಪ್ಪಾಡು. ಓಕೆ ರೈಟ್ ಧನ್ಯವಾದ ಇರ್ನ ಕರೆಗೋಸ್ಕರ ಒಂಜಾತ್ ಡಿಸ್ಟರ್ಬೆನ್ಸ್ ಇತ್ತಿನ ಬಟ್ ಇರ್ನ ಆ ಪಾತ್ರಡ್ ಇತ್ತಿನಂಚಿನ ಪ್ರೀತಿ ಅತನ ಐಟ್ ಇತ್ತಿನಂಚಿನ ಶುಭ ಹಾರೈಕೆ ಆಶೀರ್ವಾದ ದಾದ ಪಂಡದು ಇರ್ನ ಪಾತ್ರಡ್ ಗೊತ್ತಾವೊಂದಿತ್ತು ಬಾಕಿದ ತಾನು ಬುಲೆಪುನ ತಂದೆ ಬಾಕಿದಕ್ಲೆನ್ನ ಬುಲೆಪವನಂಚಿನ ಪ್ರಯತ್ನ ಆ ರೀತಿದ ಮನಸ್ಸು ಕಾರ್ತಿಕ್ನ ಅಂದು ಪನೊಂದಿತ್ತಾರೆ ಒಟ್ಟು ಯಾನ್ ಒಂಜಾತ್ ಪಾತ್ರ ಕತಿರಿಡ ಮಲ್ತೊಂದೆ ಇತ್ತೆ ಇರ್ನ ಆಲ್ಬಮ್ ಸಾಂಗ್ ಆದಿಪ್ಪು ಶಾರ್ಟ್ ಫಿಲ್ಮ್ಸ್ ಆದಿಪ್ಪು ಐನ ಬಗೆಟ್ ಕೇನೊಂದು ಪೋಯೆ ಓವು ಪೂರ ಉಂಡು ಎಂಚು ಉಂಡು ಅಂತ. ಸೊ ಸನ್ಮಾನ್ಯ ಮುಖ್ಯಮಂತ್ರಿಲೇನ ಕೈಟ್ ತುಳು ಆಲ್ಬಮ್ ಸಾಂಗ್ನ ರಿಲೀಸ್ ಮನ್ಪೈನಂಚಿನ ಖ್ಯಾತಿಲ ಇರ್ನೊಟ್ಟು ಒಂಜಾತ್ ವಿನೂತನ ಪ್ರಯತ್ನಲೇಡು ಕಾರ್ತಿಕ್ ರೈಕುಲು ದುಂಬುಲ್ಲೇರ್ ಪನ್ಪುನಂಚಿನ ಪುಗಾರ್ತೆ ಇರ್ನೊಟ್ಟಿಗೂ ಬರೋಂದುಂಡು. ಸೊ ಇರಡೆಪ್ಪುನಂಚಿನ ಹಠ ಇರಡೆಪ್ಪುನಂಚಿನ ಪರಿಶ್ರಮದ ಗಟ್ಟಿ ಮನಸ್ಸುದಾದುಂಡು ತುಲೆ ಉಂದೇಡ್ದಾದು ಒಂದು ಪೂರ ಸಾಧ್ಯ ಆವೊಂದುಂಡು ಪನ್ಪುನ ತೋಜಿದು ಬರ್ಪುನಂಚಿನ ಸತ್ಯ ಖಂಡಿತ. ಸೊ ಈತು ಪೂರ ಮಲ್ತೊಂದು ಪೋಯಾರು ಇರ್ನ ಉಲಾಯ್ಡ್ ಇರ್ನ ಮನಸ್ಸಿಗೆ ಬೇನೆ ಪನ್ಪುನ ದಾದಾನ್ಲ ಇತ್ತಂಡ ಅತನ ಮನಸ್ಸಿಗೆ ಮಸ್ತ್ ಬೇಜಾರದ ಸಂಗತಿಯಿಂದ ದಾದ ಇತ್ತಂಡ ದಾದ ಉಂಡು ಉಲಾಯ್ಡ್. ಖಂಡಿತ ದಾದಂದು ಕೇಂಡ ಒಂಜಿ ಫಸ್ಟ್ಗೆ ದಾದ ಕೈಪಾಡ್ನಲ್ಲ ಆವೊಂದಿಜ್ಜ ಮಸ್ತ್ ಬೇನೆ ತಿಂತ ಈ ಒಂಜಿ ಇನಿಕಾನಾಗ ಪುದರೊಂದು ಕೇಂಡ ಐತ ಬಿರೋಡು ಮಸ್ತ್ ಬೇನೆಲುಲ್ಲ ಆಯೆ ಸರಿಜ್ಜೆ ಆಯೆ ಬೊರ್ಚಾಂದಿನ ಪೂರ ಒಂದಿಟ್ಟುಳ್ಳಿ ಆಯೆ ಬಚ್ಚಾಲಿ
ಮಸ್ತ್ ಬೇರೆಲ್ಲಿ ತಿಂತ ಅಂಚಾದ ಯಾನು ಕಡೆ ಪಂಡೆ ನಮ್ಮಿನ ಚಿತ್ರ ಸತ್ಯುಲ್ ನಮ್ಮನ್ನು ಕೈ ಬಿಡ್ತಿಜೇರು ನಮ್ಮನ ಈತ್ ಜನ ಒಲ್ಲೇರು ಮೋಕೆ ಕಲಾಭಿಮಾನಿಲು ಕಲಾವಿದರಿಗೆ ಬೋಡಾಯಿನ ಕಲಾಭಿಮಾನಿಲೇನ ಆಶೀರ್ವಾದ ಅಂಚಾದೆ ಪುನಗ ನಮ್ಮನ್ನು ಬುಡ್ದು ಕೊಡ್ತಿಜೇರಿ ಏರ್ಲಾತಿ ಕೆಲವು ಉಲ್ಲೇರು ಕೆಲವು ಕಡೆ ಫಂಡೇರು ಕಾರವಿ ಪುನಕಲು ಸುಮಾರು ಜನ ಅಲ್ಲೇರು ಅಕ್ಲಲ್ಲ ಆಶೀರ್ವಾದ ಬೋಡು ಅಂಚಾದ ಮಸ್ತ್ ಬೇನೆ ಉಂಡು ಬಟ್ ಅವೇ ಪಂಡೆತೆ ಅನೆ ಕಡೆ ಆಯ್ ಸರಿಜ್ಜೆ ಅಂಚಿನ ಪುರ ಕೆಲವು ಐನ ನಡುಟಿ ಅನ್ ಕೇನ್ ನೋಡು ದಯಬನ್ನಗ ಒಂಜಾತ್ ಜನಟ್ ಇರ್ನ ಬಗೆಟ್ ಕೇನ್ನಾಗ ಅತನ ಆಕಲ್ ಪಾತಿರ್ನಾಗಲ್ಲ ನಮಕ್ ತೆರಿದು ಬರ್ಪುಂಡು ಮಸ್ತ್ ಬಂಗ ಬೈದೆ ಬಂಗ ಪಂಡ ಅರ್ನ ಸ್ವಂತಿಕದ ಜೀವನದ ಬಂಗ ಬೈದನ ಅತ್ ಈ ಒಂಜಿ ಕ್ಷೇತ್ರ ಇಂಕ ಬೋಡು ಪನ್ಪುನ ವಿಚಾರಗೋಸ್ಕರ ಮಸ್ತ್ ಬಂಗ ಬೈದೇರ ದಾದಂದು ಕೇಂಡ ಹೆಂಗೊಂಚೂರು ಕೋಪ ಜಾಸ್ತಿ ಸರ್ ತುಂಬ ಓಕೆ ಕೋಪ ಪಂಡ ಏನಂತೂರು ಒಂಚೂರು ಎಂಚ ಕೇಂಡ ಪೂರೆಟ್ಲ ರಪ್ಪ ರಿಯಾಕ್ಟ್ ಮನ್ಪುಣೆ ಹೆಂಗೊಂಚೂರು ಗರ್ವ ಜಾಸ್ತಿ ಅಂಚಾದ ದುಮ್ಮುಡ್ದು ಜೋರೆ ಅನ್ ಇತ್ತೆತ್ತ ಎಂಚ ಅಂದ ಕೇಂಡ ದೈವದ ಚಿತ್ತ ಅಂಚನೆ ದೇವರನ ಆಶೀರ್ವಾದ ಅದನ ಇತ್ತೆ ಪೂರ ಹೂವು ದಾದಾದ ಎಂಚಿನ ಅಂತ ತೆರಿಯೊಂದು ಬೈದನು ಅಂಚಾದ ತಾಳ್ಮೆ ಪನ್ಪಿನ ತಾಳ್ಮೆ ಎತ್ತಿನ ಓಡೇಗಬೋದು ನಮ್ಮ ಸೇರುವಾಗೆ ಅಂಚಾದ ಪುನಗ ತಾಳ್ಮೆ ಎತ್ತು ಒಂಜಿ ಕೈ ಪತ್ತದನೆಂದು ಪನ್ಪೆ ದಾದಂದು ಕೇಂಡ ಮಸ್ತ್ ಬೇಲೆಡು ಪೂರ ಕೆಲವು ಇತ್ತೇನು ಅಂಚಾದ ಪೂರ ಬೇಲೆಡಿ ಎಸ್ ಯಾನ್ ಫಸ್ಟ್ ಆಫ್ ಆಲ್ ಲಾಯರ್ನೊಟ್ಟಿಗೆ ಇತ್ತೆ ಕೋರ್ಟುಡು ಲಾಯರ್ನೊಟ್ಟಿಗೆ ಯಾರನ್ನ ಪಿ ಎ ಅದು ಪರ್ಸನಲ್ ಅಸಿಸ್ಟೆಂಟ್ ಅದು ವರ್ಕ್ ಮಂತೊಂದಿತ್ತು ಅನಿತಾಕಿನಿ ಮೇಡಮ್ನೊಟ್ಟಿಗೆ ಸೊ ಅರ್ನ ಬಗ್ಗೆ ಎಲ್ಲ ಪನೋಡ ಆಪುಂಡು ಒಂಜಿ ಗುರುನ ಸಮಾನ ಅರ್ಲ ಹಿಡ್ದು ಬಕ್ಕ ಪದ್ಮಶ್ರೀ ಕಂಕನಾಡಿ ಮೊಬೈಲ್ದ ಒಂದೆಟ್ಟು ಬೇಲೆ ಮಂತೊಂದಿತ್ತೆ ಹಿಡ್ದು ಬಕ್ಕ ಡೆಲಿವರಿ ಎಕ್ಸಿಕ್ಯೂಟಿವ್ ಆದ್ಲು ಬೇಲೆ ಮಂದೆ ಸೊ ಅವೇತೋ ಒಂದೇಟು ಪಂಡ ಯಾನ್ ಒಂಜೆಟ್ಟು ಉಂತುಜಿ ದಾದಂದು ಕೇಂಡ ಇಂಕ್ ಎನ್ನ ಕಲೆಲ್ನ ತೂವೋಡು ಒಂದು ಸೈಡ್ ಬೇಲೆಗ್ಲ ಪೋಡ ಮಸ್ತ್ ಇಕ್ಕಟ ಒಂದಿತ್ತು ಸ್ಟಡೀಸ್ಲ ಅವಲ ಫುಲ್ ಇಕ್ಕಟ ಒಂದಿತ್ತು ಅಂಚದು ಒಂಜೇ ಸಾದಿನ ಪತ್ತೋಡು ಓಣ ಒಂಜಿ ಸಾದಿನ ಪತ್ತೋಡು ಪಂಡದು ಎನ್ನನೇ ಸ್ವಂತ ಇವೆಂಟ್ಸ್ ಮಂತೆ ಶ್ರೀಮಂತ್ರ ಇವೆಂಟ್ಸ್ ಆ್ಯಂಡ್ ಮ್ಯಾನೇಜ್ಮೆಂಟ್ಸ್ ಪೂರೆಲ್ಲ ಸಪೋರ್ಟ್ದೊಟ್ಟಿಗೆ ಇತ್ತೆ ಒಂಜಿ ನಿರೂಪಕ್ಕೆ ಅದು ಒಂಜಿ ಗಾಯಕ್ಕೆ ಅದು ಇತ್ತೆ ಒಂಜಿ ಓವೇ ಕ್ಷೇತ್ರ ಇತ್ತನಂದ ಅವು ಜನಕ್ಕಲ್ಲ ಮೋಕೆ ಎನ್ನ ಪಪ್ಪಮ್ಮನ ಆಶೀರ್ವಾದ ಅಂಚನೆ ನಮ್ಮ ನಮ್ಮಿನ ಚಿತ್ತನ ದೈವದೇವರನ ಆಶೀರ್ವಾದ ಅಂತ ಪನೋಲಿ ಓಕೆ ಸೊ ಇರ್ನ ಪರಿಶ್ರಮದ ದಿನೊಟ್ಟು ಈರ್ ಬತ್ತನಂಚಿನ ಬಂಗದ ದಿನೊಟ್ಟು ಒಂಜಾತ್ ಜನ ಇನ್ನು ತೂತನಾಕ್ಲೊಲ್ಲೆ ಸೊ ಹುಡುಗಿ ಈ ಕ್ಷೇತ್ರಗೋಸ್ಕರ ಬಾರಿ ಬಂಗ ಬರೋದಲ್ಲಿ ಸರಿಗೆಡ್ಡ ಅವಕಾಶ ತಿಕ್ಕೊಡು ಮನ್ಮಣಂಜ ಮಸ್ತ್ ಜಂತ ಆಸೆ ಇತ್ತಿಪ್ಪು ಐದು ಬಕ್ಕ ಅವಕಾಶ ಎಲ್ಲ ಬತ್ತಂಡು ಇನ್ನಿತ್ತ ದಿನ ಇರ್ನೊಟ್ಟಿಗೂ ಪುದಾರುಂಡು ಆತನ ಇರ್ನೊಟ್ಟಿಗೂ ಜನಕುಲುಲ್ಲೇರು ಖಂಡಿತ ಏನು ಸಾಧನೆ ಮನ್ಪೆ ಪನ್ಪನಂಚಿನ ಧೈರ್ಯ ಇರಗು ಅಂಡ ಆ ಧೈರ್ಯ ಬರ್ಪನಕ್ಕೆ ದುಂಬುದ ಆ ಬೇಜಾರ್ದ ಆ ದಿನಕ್ಲೇನು ಓರ ತಿರ್ಗದು ತೂನಾಗ ನೆಂಪು ಮಂತು ತೂನಾಗ ಅಪಗದ ಇರ್ನ ಮನಸ್ಥಿತಿ ಪನ್ಪುನ ತೂನಾಗ ಇರ್ನ ಮನಸ್ಸಿಗೆ ಅವಂತರ ಬೇನೆ ಆದಿಪ್ಪು ಅಪಮಾನ ಆದಿಪ್ಪು ಅವಮಾನ ಆದಿಪ್ಪು ಅತಂಡ ಬೇಲೆ ಕಲೆ ಈ ರೀತಿದ ತುಡಿತ ಇಪ್ಪು ಉಂದೇತ ಬಗ್ಗೆ ಇಟ್ಟು ದಾದ ಪನ್ಪರಿ ಇರೋದು ಮಸ್ತ್ ಇತ್ತು ಸರ್ ಎಕಡೆ ಪನ್ನ ಲೆಕ್ಕನೆ ಅವೇತೋ ಇತ್ತ ಓಕೆ ಬೇನೆ ಬೇಜಾರ್ಲಿ ಅವೇ ಪನ್ನ ಲೆಕ್ಕನೆ ಆಯೆ ಸರಿಜ್ಜೆ ಆಯೆ ಪೊಣ್ಣುಗಳನ್ನೊಟ್ಟಿಗೆ ತಿರ್ಗುವೆ ಅಂಚ ಇಂಚ ಬಂದು ಕೆಲವು ಒಂದು ಮಂತಂದು ಅಪ್ಪಗೆ ನಮ್ಮ ಬೇಜಾರು ಮಂತಂದು ಇತ್ತೀರಿ ಇಮ್ಮೇಲೆ ಆಕ್ಲಿಗೆ ಒಂಜಿ ಪನ್ನಾಗ ಫೀಲ್ ಆವೊಂದಿತ್ತನು ಆ ಎಂಚಿನ ಮಾರ ಎನ್ನ ಮಗನ ಬಗ್ಗೆ ಇಂಚ ಪೂರ ಪಾತಿರುವೇರು ಅಪ್ಪಾಗ ನಮಗೆ ಏತು ಬೇಜಾರಾವಡು ಒಪ್ಪಾಗ ಮಸ್ತ್ ಕೋಪ ಬರಂತು ಅಪ್ಪಾಗ ಆರು ವೈಕಲ್ ಸಪೋರ್ಟಿವ್ ಅದು ಇಜ್ಜಾನ್ ಅಪ್ಪಾಗ ಆ ಟೈಮ್ ಎಂಚಿನ ಅಂದ್ ಕೇಂಡ ಇಲ್ಲಾಡ್ಲ ಪೂರ ಮಸ್ತ್ ನೆರ್ಪಿನ ಪತ್ತು ನೆಪ್ಪುಂಡತೆ ಗೊತ್ತಿಪ್ಪಿರಗೆ ಆ್ಯಕ್ಚುಲಿ ಕ್ಯಾಶುವಲ್ ಅದು ಇತ್ತೆ ಬಂದ್ಪೇರು ಒಂಜಿ 4 ಜನ ಪನ್ನಗ ಎನ್ನ ಮಗೆ ಈರ್ನ ಮಗನ ಟಿ ವಿ ಇಡ್ತೀಯ ಈರ್ನ ಮಗನ ಸ್ಟೇಜ್ ಇಡ್ತೀಯ ಈರ್ನ ಮಗೆ ಮರನಾಡಿ ಪದ್ಯ ಬಂದ್ರೆ ಬತ್ತಿತ್ತು ಅಪ್ಪಾಗ ಪನ್ನ ಹಾಕ್ಲಿಕ್ಕೆ ಒಂಜಿ ಖುಷಿ ಆಪುಂಡು ಅಂಚ ಅದು ದುಂಬುದ ಮಸ್ತ್ ಬೇಜಾರುಲ್ಲ ಸರ್ ನಮ್ಮ ಫ್ಯಾಮಿಲಿಲ್ಲ ಕೆಲವು ಇಪ್ಪುಂಡತೆ ಹಾಯ್ ಸರಿಜ್ಜೆ ಅಂಚೆ ಇತ್ತ ಫ್ಯಾಮಿಲಿಡ್ಲ ಪುಗರೊಂದುಲ್ಲೇರ ಅವು ಒಂಜಿ ತೂನ ಖುಷಿ ಆಪುಂಡು ದಾದಂದು ಕೇಂಡ ಒಂಜಿ ಪಾತೆರ ಉಂಡು ನಮ್ಮ ಏಪಲ ಸತ್ಯ ಧರ್ಮಡು ಪೋಯಂದ ಐಕೆ ಏಪಗ್ಲ ಖಂಡಿತವಾದ್ಲ ದುಮ್ಮುಗು ಸಾಧಿಪ್ಪುಂಡು ಒಂದು ಆ ಸತ್ಯ ಧರ್ಮ ನಮ್ಮನ್ನು ಕೈ ಬತ್ತದನು ಅಂಚೆ ನಮ್ಮ ಮಲ್ದಿನ ಚಿತ್ತನ ಪಾಪ ಪುಣ್ಯ ಅವೇನು ದೇವರ ಕೈ ಬತ್ತದೇನ ಕಲ್ಪರೆ ಈತತ್ತು ಈ ಕ್ಷೇತ್ರದ ಆವಡು ಒವೇ ಸಾಂಸ್ಕೃತಿಕ ಆವಡು ದೈವದ ಒಂದೆಟ್ಟು ಆವಡು ಕಲ್ಪರೆ ಸುಮಾರು ಉಂಡು ಮಲ್ಲ ಕಲ್ತದಿನೇ ಅಂದ ಪನ್ಪುಜೇನು ನಲ್ಲ ಎತ್ತೆತ್ತೋ ಮಲ್ಲ ಗಾಯಕನಕ್ಲುಲ್ಲಿರತ್ತು ಕೆಲವು ದೈವದ ಚಾಕಿರಿ ಮನ್ಪುನಕ್ಲುಲ್ಲಿ ಅಕ್ಲೇಡ ಮಸ್ತ್ ನನಾತ್ ತೆರಿಯರುಂಡು ಒಂದು ಪನೊಂದು ಇತ್ತದ ಯಾನ್ ಇರಡಕ್ಕೆ ನೋಡು ಈ ರೀತಿ ಪೂರ ವಿಚಾರಲೇನು ಪನೊಂದು ಪೋಪಾರಿ ಇರಕ್ಕೆ ಪರ್ಸನಲಿ ನಟನೆ ಇಷ್ಟನ ಅತನ ನಿರೂಪಣೆ ಇಷ್ಟನ ಅತನ ಗಾಯಕ್ಕೆ ಅದು ಇಪ್ಪುಡು ಪಂಡದ ಇಷ್ಟ ಎಂಕ್ ಕಲಾ ಕ್ಷೇತ್ರ ನಂಗೆ ಇಷ್ಟ ಸರ್ ಓಕೆ ಪೂರ ಎಟ್ಲ ಒಂಜೆ ಪಾತ್ರೆಡೆ ನಾನು ಕಟ್ಟಪಾಡು ದಾಂಡಿರ ದಯಪನಗ ಕಲಾಕ್ಷೇತ್ರ ಪಂಡಿ ಓಕೆ ಏನಾಯ್ತು ವಿಭಾಗ ಮನ್ಪುಲಕ್ಕೆ ಓಕೆ ಸೊ ಒಟ್ಟು ಕಲಾಕ್ಷೇತ್ರ ಡಿಪ್ಪೋಡು ಇರೆಗೆ ಐಟು ಒಂಜೇ ಕ್ಷೇತ್ರ ಪಂಡಲ ಬೇಜಾರೆಜ್ಜೆ ಅನ್ಸಂಡ ಹೆಚ್ಚಿ
ಖಾಲಿ ಖಾಲಿ ಗಾಯಕಿ ಆದ ಇಪ್ಪುಡು ಅಥವಾ ಖಾಲಿ ಒಂಜಿ ನಟ ಆದ ಇಪ್ಪುಡು ಪಂಡಲ ಇರ್ ರೆಡಿ ಉಲ್ಲ ರೈಕ್ ಖಂಡಿತ ಏಪಾಗ್ಲ ರೆಡಿ ಇಲ್ಲ ಖಾಲಿ ಕಲಾಕ್ಷೇತ್ರ ಕಡೆ ಪಂಡ ಎಂಕ್ ಫಸ್ಟ್ ಗ್ಯಾನ್ ಇತ್ತಿನ ಆಕ್ಟಿಂಗ್ ಮನ್ಪೇರಂದ್ ಇಷ್ಟ ಆ ರೀತಿಡ್ ನಮಕ್ ಒಂಜಿ ಮೂವಿ ಆದಿತ್ತಂದು ಸ್ಲಂಪಾರು ಒಂದು ಆ ಟೈಮ್ ಎಂಕ್ ದೇವನ್ನೇ ಪರಿಚಯ ಆತೀನಿ. ಸೊ ಅವು ಇತ್ತ ಕೆಲವು ಇಶುರ್ದು ರಿಲೀಸ್ ಆತಿಜ ಅವು ಒಂಜಿ 8 ವರ್ಷ ಇಪ್ಪುನಾಗ ನಾನು ಆ್ಯಕ್ಟಿಂಗ್ ಬಂದಿನ ಅಂಚಿತ್ತನ ಐದು ಬಕ್ಕ ಸ್ಲಂಪಾರು ಅಂಡ್ ಐದು ಬಕ್ಕ ದೇವನೊಟ್ಟಿಗೆ ಪೋಂದು ಈ ಸಿಂಗಿಂಗ್ ದ ಫೀಲ್ಡ್ ಪೋಂದು ಕೆಲವು ಆಸೆಲ್ ಬತ್ತ ಇಂಚ ಮಲ್ಪೋಡು ಇಂಚ ಇನ್ನೊಂದು ಆಲ್ಬಮ್ ಅನ್ಪೋಡು ಬಂದು. ಸೊ ಆ ವಿಚಾರಡು ಇಡೇ ಮುಟ್ಟೊಂಜಿ ದೇವರ ಕಂತಿತ್ತದೆ. ಖಂಡಿತ ಮನಸ್ಸು ನಿಷ್ಕಲ್ಮಶವಾಯನಂಚಿನ ಪ್ರಯತ್ನದ ಆಸಕ್ತಿ ಆಸೆ ಇತ್ತಂಡ ಐಕ್ ದೇವರ ನಮ್ಮ ಸುತ್ತಮುತ್ತ ಒಂಜಾತ್ ಎಡ್ಡೆ ಜನಕುಲೇನು ನಮಗೋಸ್ಕರನೇ ಕಡಪುಡುವೇರು ಅಕಲ್ನ ಒಟ್ಟುಗು ಒಂಜಾತ ಅವಕಾಶ ಪನ್ಪುನಲ ಜೊತೆ ಇಟ್ಟು ಬರ್ಪುಣು ಪನ್ಪುನಿಕ್ ಇರ್ನ ಒಂಜಿ ಜೀವನದ ಒಂಜಾತ್ ಘಟನೆಲ್ಲೋ ಆದಿಪ್ಪು ಇರ್ನ ಜೀವನ ನಡತನ ಒಂಜಾತ್ ವಿಚಾರಲ್ಲ ಆದಿಪ್ಪು ಸಾಕ್ಷಿ ಆದು ಉಂಟು ಒಟ್ಟುಗು ಈತು ಪೂರ ಪಾತಿರಿಯರು. ಸೊ ಇರೆಗ್ ಒಂಜಾತ್ ಜನ ಶುಭ ಹಾರೈಕೆ ಮಲ್ತೊಂದುಲ್ಲೇರ ಇನ್ನು ನಡುಟು ಕೂಡ ಒಂಜಿ ಅಕೇರಿದ ಕರೆಯಿಂದ ಎತ್ತೊಂದು. ಹಲೋ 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 ಕಟ್ ಮಂತ್ ಅಕೇರಿದ ಕರೆದೆತ್ತ ಆ್ಯಂಡ್ ಅಕಲಿ ಅಕಲ್ನಾತಿಗೆ ಪಾತ್ರ ಕತೆ ಮಲ್ತೊಂದುಲ್ಲೇರು ಒಟ್ಟಿಗೆ ಇಪ್ಪಡ್ ಪ್ರೀತಿ ದಿತ್ತು ಒಂಜಾತ್ ಜನ ಕರೆ ಮಲ್ತೀರು ಒಟ್ಟಿಗೆ ಅದು ಆತು ಜನಕ್ಕಲ ದಾತ ಪನ್ಪರಿ ದಾದಂದು ಕೇಂಡ್ ಅವೆ ಕಡೆ ಪಂಡೇನು ಕಲಾವಿದೆ ಪಂಡಿ ಬಕ್ಕ ಒಂಜಿ ಸರಸ್ವತಿ ಅಪ್ಪನ ಸೇವೆ ಮಲ್ಪುನ ಎಂದು ಪನ್ಪೇರು ಅಂಚಾದ ಪುನಗ ಖುಷಿಯೇ ಮೋಕೆದ ಇದು ಮಸ್ತ್ ಜನ ಕಾಲ್ ಮಂತೇರು ಮಾತೆರೆಗ್ಲ ದಿಂಜಿ ಉಡಲ ಮೋಕೆದ ಸೊಲ್ಮೆಲು ನಿಕ್ಲೆನ ಮೋಕೆ ಆಶೀರ್ವಾದ ಅಂಚನೆ ಪ್ರೀತಿ ಎನ್ನ ತಂಡದ ಮಿತ್ತಾವಾಡು ಎನ್ನ ಮಿತ್ತು ಮಾತೆರ್ನಲ ಮಿತ್ತಲೆ ಇಪ್ಪಡು ಅಂಚನೆ ಈ ಒಂಜಿ ವೇದಿಕೆಡೆ ಅನ್ನು ಕುಲ್ಲೊಡೊಂದಾಂಡ ಒಂಜಿ ವ್ಯಕ್ತಿ ಕಾರಣ ನಟರಾಜ್ ಪಚ್ಚರಾಡಿ ಮಾತೆರೆಗ್ಲ ಗೊತ್ತಿಪ್ಪುನಂಚಿತ್ತನ ಒಂಜಿ ವ್ಯಕ್ತಿ ಅವೇತೋ ಬಡ ಜೀವದ ಅಕ್ಲಿಗೆ ಒಂಜಿ ಬಡ ಜೀವನದ ಅಕ್ಲಿಗೆ ಒಂಜಿ ಇಲ್ಲ ಅವಾರ್ಡ್ ಅತ್ತ ಅಕ್ಲಿಗೆ ಇಂಚಿನ ಕಷ್ಟ ಇತ್ತನಲ್ಲಿ ಒಂಜಿ ತುರ್ತು ಒಂಜಿ ಸ್ಪಂದಿಸವನಂಚಿತ್ತನ ವ್ಯಕ್ತಿ ಪಂಡಲ ತಪ್ಪ ಒಂದು ಅವು ಇರೆಗ್ಲ ಗೊತ್ತಿಪ್ಪಿನ ಆತ್ಮೀಯರ್ಲ ಅಂದಾರು ಅಂಚನೆ ಆರು ಒಂಜಿ ವೇದಿಕೆಗೆ ಕನಯರ ಕಲ್ಪಿಸಾಯರ ಕಾರಣ ಅಂಚನೆ ನಿಕ್ಲೇಗ್ಲ ಈ ಒಂಜಿ ಸ್ಪಂದನ ವಾಹಿನಿ ಅಂಚನೆ ಇರೆಗ್ಲ ಇಂಜುಡೆಲ್ಲ ಮೋಕೆದ ಸೊಲ್ಮೇಲು ನಟರಾಜ್ ಬಾಯಿಗ್ಲ ಸೊಲ್ಮೇಲು ನಮ್ಮೊಂಜಿ ಕಲಾವಿದರನ್ನು ಪ್ರೋತ್ಸಾಹ ಮಲ್ಪಲೆ ನಲ್ಲಾತ್ ಎಕಡೆ ಪಂಡೆ ತೆರೆತ ಪಿರವ್ ಏತೋ ಎದುರು ಬರಂದಿನ ಕಲಾವಿದರು ಅಕ್ಲೇನ ಮಿತ್ ಕನಪು ನಂಚಿತ್ತಿನ ಒಂಜಿ ವ್ಯವಸ್ಥೆನ ಮನ್ಪುಲೆ ಎಂದು ಪನೊಂದುಲ್ಲ ಈರ್ ಪನೊಂದುಲ್ಲಾರು ಅಂಡ ಸ್ಪಂದನ ವಾಹಿನಿ ಕರಿನ ಸುಮಾರು ವರ್ಷದಿಂಚಿ ನಿರಂತರವಾದ ಈ ಕಾರ್ಯಕ್ರಮದ ಮೂಲಕ ಅವೇತೋ ಪ್ರತಿಭೆಲೇನು ಎದುರು ಕನಪುನುಂದತ್ತು ಅಕಲ್ನ ಆ ಒಂಜಿ ಪ್ರತಿಭೆದ ದೇಕಿಗೆ ಒಂಜತ್ತು ಬೊಲ್ಪು ತೋಜಾವನ ಖಂಡಿತ ಸೊ ಐಟ್ ಯಶಸ್ಸಲ ಆತಂಡು ಜನಕುಲ ಮನಸ್ಸು ಈ ಕಾರ್ಯಕ್ರಮ ಸ್ಪಂದನ ವಾಹಿನಿ ಮಂತೊಂದುಂಡು ಪನ್ಪ ನಾವು ಇತ್ತೆಗಲ ಮನಸ್ಸದ ಉಲಾಯ್ಡು ಕುಲ್ದುಂಡು ನಾವು ಬೊಕ್ಕೊಂಜಿ ಇರೆಗ್ ಈ ಕಾರ್ಯಕ್ರಮದ ಬೊಕ್ಕ ಮಲ್ಲ ಜವಾಬ್ದಾರಿ ದಾದಕ್ಕೆ ಎನ್ನಾಗ ಇರ್ನ ಈ ಕಲಾಕ್ಷೇತ್ರದ ಪಯಣ ಇತ್ತು ಐಟಿ ಈರ್ ಮಂತ್ರಂಚಿನ ಈತನೆಟದ ಪರಿಶ್ರಮ ಇತ್ತು ನನ್ನದ ಪರಿಶ್ರಮ ಬೇತೆ ರೀತಿದಾನೆ ಇಪ್ಪುಡು ಆಯ್ಕೆ ಈರ್ ಕೊರ್ಪುನಂಚಿನ ಪವರ್ ಪನ್ಪ ಅವು ಜಾಸ್ತಿ ಬೋರ್ಡ್ ಆಯ್ಕೆ ನನಗೆ ಮುಲ್ಪರ್ದ ಬೊಕ್ಕ ಇರೊಂಜಿ ಮಲ್ಲ ಜವಾಬ್ದಾರಿನ ಕೊನಪ ಖಂಡಿತ ಸೊ ಅಂಚದ ಆ ಜವಾಬ್ದಾರಿನ ಕೊನೋದು ಯಶಸ್ಸು ಆಪಾರ ಪನ್ಪುನಂಚಿನ ಧೈರ್ಯ ನಮಕ್ಕೊಂಡು ಅಂಚೆನೆ ಇರ್ನೊಟ್ಟುಗೆ ಇಪ್ಪುನಂಚಿನ ಇರ್ನ ತಂಡನ ಬುಳಿಪವನಂಚಿನ ಇರ್ನ ಕನದ ಉಂಟು ಅವಲ ಇರ್ನೊಟ್ಟುಗು ಇರ್ನ ಕನ ತೊಟ್ಟುಗು ಅವಲ ನೆರವೇರಡು ಪನ್ಪುನಂಚಿನ ಶುಭ ಹಾರೈಕೆ ಸ್ಪಂದನ ವಾಹಿನಿದ ಕಡೆ ಹಿಡಿದು ನಮ್ಮ ಮಂತೋನ್ವ ಅಂಚನೆ ಈ ಇರ್ನ ತಂಡಾದಿಪ್ಪು ಈರಾದಿಪ್ಪು ಯಶಸ್ಸುದಂಚಿ ಪೋಲೆ ಅಂಚಿನ ಇರ್ನ ಮನಸ್ಸದ ಪ್ರೀತಿ ಇತ್ತಲೇಕನೆ ಆ ತುಳುನಾಡದ ದೈವದೇವರನ ಆಶೀರ್ವಾದ ಇರ್ನ ಮಿತ್ತಿಪ್ಪಡು ಪೊಪ್ಪ ಅಮ್ಮ ಅಂಚನೆ ಇರಿನ ತಾಂಕದು ತರ್ಕದು ಇನ್ನಿತ ದಿನ ಅಕಲ್ನ ಪ್ರೀತಿಡು ಬುಲೆಪ ಒಂದಿಪ್ಪುನಂಚಿನ ಅದ್ಭುತ ಜನಕುಲುಲಿರ ಅಕಲ್ನ ಆಶೀರ್ವಾದ ಇಪ್ಪಡು ಒಂಜಿ ಕರೆ ಉಂಡು ಯಾನ ಸ್ವೀಕಾರ ಮಂತೋನ್ವೆ. ಹಲೋ ಹಲೋ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಂತೊಂದುಲ್ಲಾರು ಸರ್ ನಾನು ಆಕ್ಚುಲಿ ಲಂಡನ್ ಇಂದ ಫೋನ್ ಮಾಡ್ತಾ ಇರೋದು. ಎಸ್ ಲಂಡನ್ ಇಂದ ಮಾತಾಡಿ ಸರ್. ತಮ್ಮ ಹೆಸರು? ಪವನ್ ಅಂತ. ಪವನ್ ಲಂಡನ್ ಇಂದ ಮಾತಾಡಿ ಸರ್. ಮಲ್ಲನ್ನಿ. ಓಕೆ ಆಕ್ಚುಲಿ ಬ್ಯಾಂಗ್ಳೂರ್ ಆರ್ನ ಇಲ್ಲಡೆ ಇರ್ತೀನಿ ನಾನು. ಓಕೆ ರೈಟ್ ಮಾತಾಡಿ ಸರ್. ಏನು ಹೇಳ್ತೀರಾ? ಕಾರ್ತಿಕ್ ರೈ ಅವ್ರು ನಮ್ಮ ಜೊತೆ ಇದ್ದಾರೆ. ಇವತ್ತು ನನ್ನ ತಮ್ಮ ಕಾರ್ತಿಕ್ ಅಲ್ಪತ್ತಿರೋದು ನೋಡಿ ತುಂಬಾ ಖುಷಿ ಆಗ್ತೈತೆ. ಓಕೆ. ಆಮೇಲೆ ಇನ್ನ ಬೆಳಿಬೇಕು, ಅವನು ತುಂಬಾ ಮೇಲ್ ಬರ್ಬೇಕು. ಓಕೆ ಥ್ಯಾಂಕ್ ಯು ಪವನ್ ಅಣ್ಣ. ಚೆನ್ನಾಗಿ ಅಂದ್ರೆ ಅವನು
ಎಲ್ಲೇ ಇದ್ರು ನನ್ಗೆ ಕರ್ತೇಟಿ ಕಲ್ಲು ತುಂಬಾ ಇಷ್ಟ ಉಂಟು. ಥ್ಯಾಂಕ್ ಯು ಪವನಣ್ಣ. ಹೀಗೇನೆ ನಿಮ್ಮ ಪ್ರೀತಿ ಆಶೀರ್ವಾದ ಖಂಡಿತ ಯಾವಾಗಲೂ ಇರಲಿ. ಓಕೆ ರೈಟ್, ಧನ್ಯವಾದ ಸರ್. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಪಾಪ ಪಿದೇವರಡುಲ್ಲೇರಿ ಮುರಣೆ ಅತ್ತೆ ಲಂಡನ್ ಕಲ್ಪರೆ ಪೋತೇರು. ಸೊ ಅಲ್ಪರ್ದು ಮೋಕೆದ ಕಾಲ್ ಮಂತೇರಿ ಸೊಲ್ಮೇಲು. ರೈಟ್. ಸೊ ಈತ ಪೊರ್ತು ಎಂಕಲ್ನ ಒಂಜಾತ ಪ್ರಶ್ನೆಲೆಗೆ ಪೂರೈಕಲ ಉತ್ತರನ ಕೊರ್ದು ಈರ್ನ ಜೀವನದ ಒಂಜಾತ ಅನುಭವದ ಬುತ್ತಿನ ನಮ್ಮೆದುರು ದೆತದು ದೀತಾರು ಒಂಜಾತ ಜನಕ್ಕೆ ಸ್ಫೂರ್ತಿ ಆಪುಣು ಪನ್ಪುನಂಚಿನ ನಂಬಿಕೆದ ಊರುಟ್ಟು ಈರೆ ಕಾರ್ಯಕ್ರಮಕ್ಕೆ ಬತ್ತನಕ್ಕೆ ಅನಂತ ಧನ್ಯವಾದ. ಸೊಲ್ಮೇಲ್ ಸಂದವ. ಥ್ಯಾಂಕ್ ಯು ಸರ್. ಓಕೆ ವೀಕ್ಷಕರೇ, ನೋಡಿದ್ರಲ್ಲ ಪ್ರತಿಭೆಯ ಪ್ರತಿ ಹೆಜ್ಜೆ ಕಾರ್ಯಕ್ರಮದಲ್ಲಿ ಇವತ್ತು ಕಾರ್ತಿಕ್ ರೈ ಅನ್ನುವಂಥ ಬಹುಮುಖ ಪ್ರತಿಭೆಯ ಅವರು ಇಟ್ಟಂಥ ಪ್ರತಿ ಹೆಜ್ಜೆಗಳ ಬಗ್ಗೆ ಅವರು ಮಾತನಾಡಿದರು. ಅಪಮಾನ ಅವಮಾನಗಳಿತ್ತು, ಸಂಶಯ ಅನ್ನುವಂಥದ್ದು ಹೆಜ್ಜೆ ಹೆಜ್ಜೆಗೂ ಇತ್ತು. ಆದರೆ ಅವರಲ್ಲಿದ್ದಂಥ ದಿಟ್ಟತನ, ನಾನು ಈ ಕ್ಷೇತ್ರದಲ್ಲಿ ನಿಲ್ತೀನಿ ಅನ್ನುವಂಥ ಆ ಧೈರ್ಯ ಅನ್ನುವಂಥದ್ದು ಅವೆಲ್ಲವನ್ನ ಮೆಟ್ಟಿ ಸಾಧನೆಯ ಶಿಖರ ಅನ್ನುವಂಥದ್ದು ಅವರ ಹತ್ತಿರ ಬರುವಂತೆ ಮಾಡಿದೆ. ಖಂಡಿತ ಮುಂದೊಂದು ದಿನ ಅದ್ಭುತ ನಿರೂಪಕ, ನಟ ಅಥವಾ ಒಬ್ಬ ಗಾಯಕನಾಗಿ ಯಶಸ್ವಿ ಆಗುವಂಥ ಭರವಸೆಯ ಕಲಾವಿದ ಅನ್ನುವಂಥ ಮಾತಿನಲ್ಲಿ ಸತ್ಯ ಇದೆ ಅಂತ ಹೇಳ್ತಾ ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ಸ್ಪಂದನ.